ಪ್ರಸನ್ನವದನಂ ಧ್ಯಾಯೇತ್ ಸರ್ವವಿಘ್ನೋಪಶಾಂತಯೇ. ಗಜಾನನಂ ಭೂತಗಣಾದಿಸೇವಿತಪದಂ ಕಪಿತ್ತಜಂಬೂಫಲಸಾರಭಕ್ಷಿತಂ ಉಮಾಸುತಂ ಶೋಕವಿನಾಶಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದಪಂಕಜಂ. ವಂದೇ ಕಟೀಲುಕ್ಷೇತ್ರಸ್ಥಾಂ ವಂದ್ಯಾಂ ದೇವೀಂ ಮಹೇಶ್ವರೀಂ ವಿಲಸಜ್ಜತ್ಮಕೇಯೂರಹಾರಾಂಗದ ವಿಭೂಷಿತಾಂ ಹೇಮವರ್ಣೆ ಶಂಖಚಕ್ರವರದಾಭಯ ಚತುರ್ಭುಜೆ ಸ್ಥಲಪದ್ಮಾಸನಾಸೀನೆ ಫಾಲನೇತ್ರೆ ನಮೋಸ್ತುತೇ, ಫಾಲನೇತ್ರೆ ನಮೋಸ್ತುತೇ. ನಮಸ್ತೆ ಭ್ರಾಮರೀ ದೇವಿ ಭಕ್ತವೃಂದಾಗನಾಶಿನಿ, ಪ್ರಾರ್ಥಯೇ ತ್ವಾಮಾಂ ನಿತ್ಯಂ ಪಾಹಿ ಮಾಂ ಪರಮೇಶ್ವರಿ. ಸೀತಾಕಾಂತಪದಾಶ್ರಯಂ ಭಯಹರಂ ವೃಂದಾವನಾಂತರ್ಗತಂ ಸರ್ವಾರಿಷ್ಟನಿವಾರಕಂ ಶುಭಕರಂ ತತ್ವಾಬ್ಧಿಚಂದ್ರೋದಯಂ. ಕಾಶಯಾಂಬರಧಾರಣಂ ಗುರುವರಂ ಸದ್ಭಕ್ತಜೀವಾಮೃತಂ ತುಂಗಾತೀರವಿರಾಜಿತಂ ಗುಣಯುತಂ ಶ್ರೀರಾಘವೇಂದ್ರಂ ಭಜೆ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮರತಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ. ಶ್ರೀ ಗುರುಭ್ಯೋ. ಶರಣ ಸಂಗವ್ಯಸನ ಭುಜಗಾಭರಣ ಅಮರ ಕಿರೀಟ ಮಂಡಿತ ಚರಣ ಚಾರು ಚರಿತ್ರ ನಿರುಪಮ ಭಾಳಚಿಕಿ ನೇತ್ರ ಕರಣ ನಿರ್ಮಲ ಭಜಕರ ಭಜಕರ ಅಘ ಸಂಹರಣ ದಂತಿ ಚಮೂರು ಚರ್ಮಾಂಬರನೆ ಸಲಹುಗೆ ಬಕುತ ಜನರನು ಒಲಿದು ಪಾರ್ವತೀ ರಮಣ. ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ. ತ್ರಿಜಗವಂದಿತನೆ ಸುಜನರನೆ ತ್ರಿಜಗವಂದಿತನೆ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ. ಪಾಶಾಂಕುಶಧರ ಪರಮ ಪವಿತ್ರ ಪಾಶ ಅಂಕುಶಧರ ಪರಮ ಪವಿತ್ರ ಮೂಷಿಕವಾಹನ ಮುನಿಜನ ಪ್ರೇಮ ಪಾಶ ಮೂಷಿಕವಾಹನ ಮುನಿಜನ ಪ್ರೇಮ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ. ಇಂದಲೇ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ. ಸರಸಿ ಜನಾಭ ಶ್ರೀ ಪುರಂದರ ವಿಠಲನ ಸರಸಿ ಜನಾಭ ಶ್ರೀ ಪುರಂದರ ವಿಠಲನ ಸರಸಿ ಜನಾಭ ಶ್ರೀ ಸರಸಿಜ ಸರಸಿಜ ಸರಸಿಜನಾಭ ಶ್ರೀ ಪುರಂದರ ವಿಠಲನ ನಿರುತನೆನೆಯುವಂತೆ ಕರುಣಿಸೋ ಪದವಾ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ. ಗುರುರ್ಬ್ರಹ್ಮ ಗುರುರ್ವಿಷ್ಣು ಗುರುರ್ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಕೊರ್ಪಿ ಕರ್ತು ಬೇತೆ ಉಪ್ಪಿನಂಗೆ ಬುಡು ಬುಡು ಚಿಂತೆಲೆನ ಕೊರ್ಪಿ ಕರ್ತು ಬೇತೆ ಉಪ್ಪಿನಂಗೆ ಬುಡು ಬುಡು ಚಿಂತೆಲೆನ ಕೊರ್ಪಿ ಕರ್ತು ಬೇತೆ ಉಪ್ಪಿನಂಗೆ ಬುಡು ಬುಡು ಚಿಂತೆಲೆನ. ದೀನರೊಡೆಯ ಶ್ರೀನಿವಾಸ ಮಹಾಪ್ರಭು ದೀನರೊಡೆಯ ಶ್ರೀನಿವಾಸ ಮಹಾಪ್ರಭು ತನವಂತಕ್ಕೆ ಸರ್ವಲೋಕನು ಕಾಪುನ ಕೊರ್ಪೆ ಕರ್ತು ಬೇತೆ ಉಪ್ಪಿನಂಗೆ ಬುಡು ಬುಡು ಚಿಂತೆ. ಆನೆಗೈನ ಮಣುತ ಆಹಾರನು ತಾನೆ ತಂದು ಬರ್ತೆ. ಆನೆಗೈನ ಮಣುತ ಆಹಾರನು ತಾನೆ ತಂದು ಬರ್ತೆ. ದಿನರೊಡೆಯ ಶ್ರೀನಿವಾಸ ದಯಾನಿದೆ ದಿನರೊಡೆಯ ಶ್ರೀನಿವಾಸ ದಯಾನಿದೆ ಮಾನೊಡಂಕ್ಲೆನೆ ಕಾಪಿ ಮಹಾಮೈವೆ ಆನೆಗೈನ ಮಣತ ಆಹಾರನು ತಾನೆ ತಂದು ಕೊಡುತ್ತೆ. ಆ ಈ ಲೋಕಡು ಪುಟ್ಟಿನಂಚ ನಮ ಎಲ್ಲೆಲ್ಲೆ ವಿಷಯಗಳ ಚಿಂತೆ ಮಲ್ಪಗೆ ದಿನನಿತ್ಯದ ನಮ್ಮ ಬದುಕಡು ಬೇನೆ ಬೇಸರಿಕೆ ದಾಂತಿನ ಒಂಜಿ ದಿನನೇ ಇಜ್ಜಿಗೆ ಏರಗ್ಲ ಪಣಿಯರ ಸಾಧ್ಯಜೆ ಯಾನಿನಿ ನಿಶ್ಚಿಂತ ಅದು ನಿತ್ತ ದಿನೊಟ್ಟೆ ಅನ್ನ ಪೊರ್ಲುಡೆ ಕರೆಯ ಕರಿಯೇ ಸಾಧ್ಯನೇ ಇಚ್ಚಿ ಏತ ಸೌಕರ್ಯ ಏತ ಸೌಲಭ್ಯ ಮಾತ ಇತ್ತನ್ನ ಒಂಜತ್ತನ ಒಂಜಿ ವಿಷಯಡು ನಮ್ಮ ಮನಸ್ಸು ಬೇನೆ ಬೇಗುದಿಗೆ ಒಳಗಾಪ ಎಲ್ಲೆಲ್ಲ ವಿಷಯವು ಮಲ್ಲ ವಿಷಯಗೂ ಚಿಂತೆ ಮಲ್ತನ ಮಲ್ಲ ಸಂಗತಿ ಅತ್ತು ಎಲ್ಲೆಲ್ಲ ವಿಷಯ ಡಾಲಜ್ಜಿ ನನ್ನ ಒಂಜಿ ಪೆನ್ನು ದಕ್ಕದು ಬೋಂಡ ಅಂಚ ಮಲ್ಪುನಂಚಿನ ಏತು ಪೆನ್ನಿ ಏರು ಕೊಡ್ತೀರ ಏತು ದೆತನಲ್ಲ ಸಾಧ್ಯ ಉಂಟು. ಆಂಡಲ ಐಕಾದ್ರೆ ನಮ್ಮ ಚಿಂತೆ ಎಲ್ಲಿಲ್ಲೇ ವಿಷಯ ಮಾತ್ರ ಇಂದೇ ನಮ್ಮ ಮಲ್ಪುನಂಚಿನ ಅಗತ್ಯನೇ ಇಜ್ಜಿ. ಕೆಲವು ಮಾತ ನಂಗೆ ಸಾಧನೆ ಮಲ್ಪರ ಸಾಧ್ಯ ಉಂಟು. ನಮ್ಮ ಸಾಧನದ ಅಂತೆ ನಮ್ಮ ಉಂಡು ಮಲ್ತನ ದೇವರು ರಕ್ಷಣೆ ಮಲ್ಪನಾಗ ನಂಗೆ ದಾಯ ಪೋಡಿಗೆ ಎಂದು ಸಾಮಾನ್ಯವಾದ ನಮ್ಮ ಪಂಪ. ಆಂಡಲ ಉಂಡು ಮಲ್ತನ ದೇವರು ಪಂತಿ ಮೇಪಾವುಜರ ಖಂಡಿತ. ಮಾತ ತಟ್ಟೆಡು ಬೋಡಾಯನ ಒಣಸು ತಿನಿಸು ಮಾತ ತಯಾರಾದುಂಟು. ಎದುರು ಬತ್ತು ದೀತೇರು ಜೋರು ಬಡಾಪು ಅವು ಬತ್ತು ನಮ್ಮ ಬಾಯಿಗೆ ಬೂರುಚಿ. ಇದು ವಾಸ್ತವಿಕ ಸತ್ಯ. ನೆಟ್ಟು ಮಲ್ಲ ತತ್ವ ವಿಚಾರದ ಅಲಜಿ ಆಯ್ತಾ. ಪರಿಮಳ ಘಮ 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 ಅಂದು ಮೂಕುಗು ಹಾಕು ಕರ್ಲು ಚುಯಿ ಚುಯಿಂದು ಪನ್ಪುಂಡು ಉಣಿಯರ ಹತ್ರ ಉಣ್ಣೋಡು ಒಂದು ಆಸೆ ಉಂಡು ದಾದಾ ಅನ್ಕೊಂಡು ನಮ್ಮ ಕೈಟ್ ದೆತ್ತದು ಬಾಯಿಗೆ ದೀವಡ ಕೊಡ್ತು. ಇದುವೇ ಕರ್ಮ. ಈ ಕೈ ನಂಗೆ ದಾಯ ಕೊಡ್ತಾರೆ ಕರ್ಮ ಮಲ್ಪರ ಗಾತ್ರ. ಕರ್ಮ ಸಿದ್ಧಾಂತದ ಮಲ್ಲ ಉದಾಹರಣೆ ಪಂಡ ಕೈ. ಕೈದ ಅಂತ ಒಂಜಿಲ ಇಚ್ಚು ಯಾಪಲ ನಮ್ಮ ಕೈಕ್ ಕೆಲಸ ಕೊರಡಿಗೆ ನೆಕ್ಕೆಂಚಲ ಕೊರಡೆ ನೆಕ್ಕಲ ಕೊರಡು ನೆಕ್ಕೆ ಕೊರಡೆ ಯಾವುಜಿ ನೆಕ್ಕಲ ಕೊರಡು. ನಮ್ಮ ರಡ್ಡು ಕೈಲಿನ ನೀರ್ದು ಎದುರುಡಿತನಂತ ತಟ್ಟೆಗೆ ಕೈ ಪಾಡ್ದು ನುಪ್ಪುಡು ನುಪ್ಪುನು ಬಾಯಿಗೆ ದೀವಡೋ ಬುಡ್ಚ ಈತ ನಮ್ಮ ಮಲ್ಪಡೆಯನ ಕೆಲಸ ಇಜಿ ಮಾತ ತಯಾರುಂಡು ದೇವರ ಕೊರ್ನವು ಎಂಕ್ ದಾಲ ಕಮ್ಮಿ ಮಲ್ತಿಜೇರ್ದು ಪಂಡ ನಮ್ಮ ಮನಿಪಂದೆ ಕುಂಡ ಅರ್ಥಾತ್ ನಮ್ಮ ಕರ್ಮ ಮಲ್ಪಂದೆ ಇತ್ತಂದ ಖಂಡಿತದೋ ಆದ್ರೆ ನಮ್ಮ ಎನ್ನು ನಾವು ನಂಗೆ ತಿಕ್ಕುಚಿ. ದೈವಾನುಗ್ರಹಗಳ ನಮ್ಮ ಕರ್ಮ ಭಾರಿ ಪ್ರಾಮುಖ್ಯ ಅದು ಉಂಡೆಗೆ. ಕರ್ಮ ಸಿದ್ಧಾಂತಡೇ ನಮ್ಮ ಬದುಕು. ನಾವು ಕೇಂದ್ರ ಪತ್ತದ ನಮ್ಮ ಮಾತ ಕಾರ್ಮಿಕರೇ. ಕಾರ್ಮಿಕರು ಮಾಡದಾನೆ ಓಲೋ ಫ್ಯಾಕ್ಟ್ರಿ ಕೆಲಸ ಮಲ್ಪನಕ್ಕಿಂತ ಅರ್ಥ ಆಯ್ತಾ ಅರ್ಥ. ಏರು ಕರ್ಮ ಮಲ್ಪುರೋ ಏರು ಪ್ರಾಮಾಣಿಕವಾದ ಕರ್ಮ ಮಲ್ಪುರೋ ಆಕ್ಲೇ ಕಾರ್ಮಿಕರು. ಕಾರ್ಮಿಕರದ ಅಂತ ದೇಶ ಉಂಟು, ದೇಶದ ಅಂತ ಭಾಷೆ ಒಳ್ಳುಂಟು, ಭಾಷೆದ ಅಂತ ದೇಶ ಒಳ್ಳುಂಟು. ಇಂಚಾದ ನಮ್ಮ ಕರ್ಮ ಮಲ್ಪೋಡು ಆಂಡಲ ಹೆಚ್ಚಿಗೆ ಹತ್ರ ನಮ್ಮ ಎಲ್ಲೆಲ್ಲ ವಿಷಯಕ್ಕೂ ಕಿನ್ಯ ವಿಷಯಕ್ಕೆ ಮಾತ್ರ ನಮ್ಮ ಚಿಂತೆ ಮಲ್ಪುನಂಚಿನ ಅಗತ್ಯ ಇಜ್ಜಿ. ದಾಸೇರು ಪಂಡೇರು ಕೊರ್ಪಿ ಕರ್ತು ಬೇತೆ ಉಪ್ಪಿನಂಗೆ ಬುಡು ಬುಡು ಚಿಂತೆಲೆನ ಕೊರ್ಪಿನಂಚಿನ ಕರ್ತು ಒರಿ ಉಳ್ಳೆ ನಂಗೆ ಇದು ನಂಗೆ ವಿಶ್ವಾಸ ಬೋಡು ಯಾನೇ ಮಾತ ಮಲ್ತು ಕೊರ್ಪಿನಂಚಿನ ಕರ್ತೂರಿ ನಂಕುಳ್ಳೆ ಆ ವಿಶ್ವಾಸ ನಂಗೆ ಉಂಡುಂದಾಂಡ ವಾ ಚಿಂತೆಲ್ಲ ಈ ಮಲ್ಪೊಡುಂದಿಜ್ಜಿ. ಎಡ್ಡೆ ದೇಕಿಡಿತ್ತಂಜ ನರಮಾನಿ ನಾಲೇ ದಿನೊಟ್ಟು ಒರಂಗುದು ಸೊರಂಕದು ಎಡ್ಡೆ ಕಡ್ಡಿದಲೆ ಕಾಪು ಜನ ದಾದೆ ಗೊತ್ತು ಆಯ ಒಂಜಿ ಆತ್ಮವಿಶ್ವಾಸ ಬೋಡು ಏನನ್ನು ಉಂಡು ಮಂತು ನಂಚಿನ ದೇವರು ಆರ್ನ ಕಾರದ ಮೊದಲ್ಗೆ ಎರಡತ್ರ ಚಿಂತನೆ ಮಾತ ಗಂಟೆ ಕಟ್ಟದಾರ್ನ ಕಾರದ ಮೊದಲ್ಗೆ ದಕ್ಕುನತ್ತವು ಸಮರ್ಪಣೆ ಮಲ್ ಸಮರ್ಪಣೆ ಮಲ್ತುಂದಾಂಡ ಆರು ಐನು ಗೆತ್ತನವರೆಗೆ ಅಂಚಾದ ಮೂಲು ಖಾಲಿ ಆಂಡು ಅವಲು ಬರ್ತ್ಯಾಂಡು ನಂಗೆ ಒವು ಬೋಡೋ ಐನು ಕೊರ್ಪಿನಾರ ಆರುಪ್ಪನಾಗ ನಂಗೆ ದಾಯಿ ಚಿಂತೆ ಮಲ್ಪೋಡು ಆನೆಗೈನು ಮಣುತ ಆಹಾರನು ತಾನೆಗೆ ತೊಂದು ಬರುಪೆ ಓ ಆನೆಗೈನು ಮಣುತ ಆಹಾರನು ತಾನೆಗೆ ಬರುಪೆ. ಕೊರ್ಪೆ. ಓ ಆ ಸ್ವಾಮಿಯೇರು ದೀನರೊಡೆಯ ಶ್ರೀನಿವಾಸ ದಯಾನಿಧಿ, ದೀನರೊಡೆಯ ಶ್ರೀನಿವಾಸ ದಯಾನಿಧಿ, ಮಾನೊಡೆಂಕ್ಲನ ಕಾಪು ಮಹಾಮಹಿಮೆ, ಮಾನೊಡೆಂಕ್ಲನು ಕಾಪಿ ಮಹಾಮಹಿಮೆ, ಆನೆಗೈನ ಮಣುತ ಆಹಾರನು ತಾನೆ. ಆ ಕನಕದಾಸರು ಬೇತೆ ಬೇತೆ ರೀತಿಯ ಈ ಕೀರ್ತನೆಯನ್ನು ಪಂಡದು ಜನಸಾಮಾನ್ಯರನ್ನ ಹೃದಯಡು ಎಂಚಿನ ಪೋಡಿಗೆ ಉಂಡ, ಎಂಚಿನ ಬೇನೆ ಉಂಡ, ಎಂಚಿನ ಬೇಸರಿಕೆ ಉಂಡ, ಎಂಚಿನ ದುಗುಡ ಉಂಡ, ಐನು ಮಾತ ದೂರ ಮಲ್ಪಿರಗ ಹತ್ರ ಯಾನು ಪನ್ಪಿನೇನು ಬಿಡುದು ಈ ಜಗತ್ತಿನೇ ಉಂಡು ಮಲ್ತನ ಜನ ಒಟ್ಟಿಗೆ ನಮನೇ ಉಂಡು ಮಲ್ತನ ಜನ ಮಹಾಶಕ್ತಿಗೆ ನಮ್ಮ ತರೆಬಗ್ಗಾಂಡ. ಮೂಕಂ ಕರೋತಿ ವಾಚಾಲಂ, ಮೂಕಂ ಕರೋತಿ ವಾಚಾಲಂ, ಪಂಗುಂ ಲಂಘಯತೆ ಗಿರಿಂ. ಮೂಕೇನೊಂಡ ಪೊಟ್ಟೆ ದೇವೇರ್కున్న ಅಣ್ಣ ಪಾತೆರ್ರ ನೀರ್ನ ದೋಸೆ ಏರೆ ಗೊತ್ತು ಮಾತೆರಗಲ ಕೊರ್ಲಕ್ಕೆ ನಮ್ಮ ಮೆಲಗ ಮೆಗಲ ದೇವರ ನಾಲೈ ಕೊಡ್ತಾರೆ. ಅಣ್ಣ ಪಾತೆರ ಆಪುಜಿ, ಪಾತೆರ ಮನಸ್ಸುಂಡು, ಪಾತೆರ ಆಪುಜಿ. ವಾ ಜನ್ಮದ ಕರ್ಮದ ಪ್ರಾರಬ್ಧ ಫಲನೋ ಗೊತ್ತುಜ್ಜಿ. ಆಂಡ ಏತೇ ಪ್ರಯತ್ನ ಮಲ್ತುಂದಾಂಡ್ಲ ಈ ರೋಗ ಗುಣ ಆಪುನವತ್ತ ಖಂಡಿತ ಸಾಧ್ಯ ಉಂಟು. ಮೂಕಂ ಕರೋತಿ ವಾಚಾಲಂ, ದೇವೆರು ಮನಸ್ಸು ಮಲ್ತುಂದಾಂಡ ಬಾಯಿ ಬರಂದಂಚಿನ ಪೊಟ್ಟಗಲ ಇರರ್ಗಳವಾದ ಪಾತೇರು ನಂಚಿನ ಒಂಜಿ ಶಕ್ತಿ ಬರ್ಪುಂಡಿಗ. ಇನಿತನ್ಮ ಕಥಾಬಗಳು ಆಯ ಪೊಟ್ಟೆತ್ತು ಆಂಡ ಒಂಜಿ ರೀತಿದ ಪೊಟ್ಟನ ಲೆಕ್ಕನೆ ದುಜ್ಜ ದುಂಡು ಆಂಡ ಬೊದ್ದು ಬುದ್ಧಿಯತ್ತು ಬೊದ್ದು ಬೊಕ್ಕ ಎಂಚಾಯೆ ಅವು ದಾದೆ ಕಂಚಾಣ ಪಂಡ ನಂಗೆ ಗೊತ್ತದಾಂತೆ ನಮ್ಮ ದೇವರನ್ನ ಸೇವೆ ಮಾಡ್ತನಲ್ಲ ಆಯ್ಕೆ ಫಲ ಉಂಡಿಗೆ ಮಾತೆರ್ಲ ಪನ್ಪಿನ ದೇವರನ್ನು ಪುಗಾರೋಡು, ದೇವರನ್ನ ನಾಮಸ್ತುತಿ ಮಲ್ಪೊಡು, ವಂದನೆ ಮಲ್ಪೊಡು, ಅರ್ಚನೆ ಮಲ್ಪೊಡು, ಕೀರ್ತನೆ ಮಲ್ಪೊಡು, ಹರಿಕತೆ ಮಲ್ಪೊಡು ಮಾತ ಅಂದು ಇದು ಸಾಧ್ಯ ಇತ್ತನಾಗ ಸಾಧ್ಯ ಉಂಟು. ಆಂಡ ಸಾಧ್ಯ ದಾಂತಿನಾಗ ಆಯ ದೇವರನ್ನು ವಿರೋಧ ಮಾಡ್ತಂದಾಂಡ್ಲ ಆಯಗೆ ದೇವರನ್ನ ಅನುಗ್ರಹ ಪುಣಿಗೆ ನಂಗೆ ಮಾತ ಗೊತ್ತುಂಟು. ನಿಂದ್ಯಾಸ್ತುತಿ ಹಿರಣ್ಯಕಶಿಪು ದಾನ ಮಲ್ತೆ, ಶಿಶುಪಾಲ ದಾನ ಮಲ್ತೆ, ದೇವರನ್ನ ನಿರ್ನಲ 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 ಏತು ನಿರ್ನಲ ಆ ನೆರಡೆಡ್ಲ ಒಂಜಿ ಸ್ತುತಿ ಬತ್ತನ ಅಜ್ಜ ನಿಂದ್ಯಾಸ್ತುತಿ ಅಂಚಾಣಲ ದೇವರ ಅನುಗ್ರಹ ಆಪಣಿಗೆ ಯಾನು ಬೋಡುಂದೇ ಮಲ್ಪುನತ್ತೆ ಹೆಂಗೆ ಗೊತ್ತದಂತೆ ಯಾನು ದೇವರನ್ನ ಸೇವೆ ಮಲ್ತುಂದಾಂಡ ದೈವ ಅನುಗ್ರಹ ಆಪುಣು ಪಣಪನೇಕ್ ಇನಿತ್ತ ಕಥೆನೇ ನನಗೆ ಆಧಾರ. ಅಣ ಎಂಚಿನ ಬೋಡು ಪಂಡ ನಮ ಮಲ್ಪುನಂಚಿನ ಕರ್ಮ ಕರ್ಮ ಮಲ್ಪೊಡು ನಮ್ಮ ಎಕ್ಕడిಕೆ ಅಂತ ನಮ ಮಲ್ಪುನಂಚಿನ ಕರ್ಮ ತ್ರಿಕರಣ ಪೂರ್ವಕ ಆದಿಪ್ಪಡು ಮನೋವಾಕ್ಕಾಯ ಮನಸ್ಸುಡು ಪಾತೆರಡು ಶರೀರಡು ಒಂದು ಮೂಜಿಲ ಒಟ್ಟಿಗೆ ಕೆಲಸ ಮಾಡ್ಬೋದು. ಮನಸ್ಸು ಒಂಜಿ ಕಡೆ, ಪಾತೆರ ಬುಕ್ಕೊಂಜಿ ಕಡೆ, ಈ ಸರ್ರ ಬುಕ್ಕೊಂಜಿ ಕಡೆ. ಅಪಗ ತ್ರಿಪಥಗಾಮಿನಿಂದ ಹಾಕೊಂಡು ಬೇತೆ ಬೇತೆ ಮೂಜಿ ಮೂಜಿ ದಿಕ್ಕಿಗೆ ಮೂಜಿ ಅಂಚಾಯರ್ ಬಲ್ಲಿ ಮನೋವಾಕ್ಕಾಯ ಪಂಪನಂಚಿನ ತ್ರಿಕರಣ ಪೂರ್ವಕವಾದ ಸರ್ವಶಕ್ತಿ ಆದಿತ್ತನಂಚಿನ ಭಗವಂತನ ಭಗವತಿಯ ದೇವಿಯ ಇತ್ಯಾದಿ ಶಕ್ತಿಗೆ ನಮ್ಮ ಶರಣಾದ ನಿರ್ವಂಚನಡೆ ನಮ್ಮ ಈ ಸೇವೆ ಮಲ್ತಂದಾಂಡ ಆ ಸೇವೆಗೆ ಭಗವಂತೆ ಅಪ್ಪೆ ಒಲಿಪೆರಿಗೆ ಮೂಕಂ ಕರೋತಿ ವಾಚಾಲಂ ಪಂಗುಂ ಲಂಗಯತೆ ಗಿರಿಂ. ಬಾಯಿ ಬರಂದಿ ಪೊಟ್ಟುಗುಲ ನಿರರ್ಗಳವಾದ ಗಂಟಗಟ್ಲೆ ಪಾತ್ರ ನಂಚಿನ ಮಹಾಶಕ್ತಿ ಮಗುರಂದನ ನಾಲೇನು ಮಗ ನಾಲೈನ ಮಗುರ್ಪಾದ ತುಲೆ ಮಗುರಂದಿನ ನಮ್ಮ ನಾಳೆಗನು ಮಗುರ್ಪಾದು ನಿರರ್ಗಳವಾದ ಧಾರೆದಲಕ ಪಾತಿರ್ನಂಚಿನ ಶಕ್ತಿ ಕೊರ್ತನಂಚಿನ ಆ ಶಕ್ತಿ ಭಗವಂತನ ಆತನ ಅಪ್ಪನ ಅನುಗ್ರಹ ಆಪುಂಡಿಗೆ ಆಂಡ ಆಪುಂಡಿಗೆ ಪಂಗುಂ ಲಂಗಯತೆ ಗಿರಿಂ. ಭಾರೀ ಮಲ್ಲ ಪರ್ವತನ ಬೊಟ್ಟನ ಎದುರು ತೋಜುಂಡು ದೂರೊಡ್ದು ತೂನಗ ಭಾರಿ ಪೊರ್ಲು ತೋಜುಂಡು ಆಯ್ತಾ ಗುಟ್ಟು ಎಂಚಿನ ಬಂಡ ಕೈತಡೆ ಬದ್ದು ತೂಡು ಕೈತಡೆ ಬಂಡ ಬೇತೇನೆ ಕನ್ನಡ ಒಳಂಜಿ ಪಾತ್ರ ದೂರದ ಬೆಟ್ಟ ನುಣ್ಣಗೆ ಅವು ಭಾರಿ ಪೊರ್ಲು ದೂರೋಡು ತೋಜುಂಡು ಆಂಡ ಕೈತಡೆ ಪೋಣಾಗ ಅವು ಬೇತೇನೆ ತೋಜುಂಡು ಅಂಚಿನ ಬೊಟ್ಟನು ಏರೋಡು ಪಂಡದಿ ಇವರಿಗೆ ಮನಸ್ಸು ಮಾಡ್ತೆಂದಾಂಡ ಆಗ ಆಪುಜಿ ದಾಯನ್ ಪಂಡ ಪಂಗುಂ ಲಂಗಯತೆ ಗಿರಿಂ. ఆయన ಕಾರಿಗೂ ಶಕ್ತಿ ಇತ್ತು ಹೆಳವೆ ಆಯಿತು ಆಣಲವೂ ಸಾಧ್ಯ ಉಂಡಿಗೆ ಎಂಚ ಸಾಧ್ಯ ಉಂಡು. ಹನುಮಂತ ದೇವರು ನೂದು ಯೋಜನ ವಿಸ್ತಾರವಾಯಿನ ಕಡಲಿನ ಲಂಘನೆ ಮಲ್ತಿನೆಂಚಿನ ಪಂಗುಂ ಲಂಗಯತೆ ಗಿರಿಂ. ಅಂಚಾದು ಕೊರ್ಪಿ ಕರ್ತು ಉಪ್ಪಿನಂಗೆ ಬುಡು ಬುಡು ಚಿಂತೆಲೆನ ಈ ವಿಶ್ವಾಸನ ಮಾಡ್ಬೋದು. ಕೊರ್ಪಿನಂಚಿನ ಒಂಜಿ ಕರ್ತು ಕರ್ತು ಬಂಡ ಉಂಡು ಮಾಡ್ತಾನೆ ಕೊರ್ಪಿ ಕರ್ತು ಉಪ್ಪಿನಂಗೆ ಬುಡು ಬುಡು ಚಿಂತೆಲೆನ. ಎಂಚನೋ ಇತ್ತನಕ್ಲಿಗೆ ಎಂಚನೋ ಆದ ಪೋಪೆರಿಗೆ ಎನ್ನಿರ್ಲ ಸಾಧ್ಯ ಇಂಚಿನ ಮಲ್ಲ ಪರಿವರ್ತನೆ ಆವಡುಂದಾಂಡ ನಮ್ಮ ಕೈತ ಶಕ್ತಿಯೋ ಕರ್ಮದ ಶಕ್ತಿಯೋ ಯಾವುಜಿ ಐಕ್ ದೈವಾನುಗ್ರಹ ಬೋಡುಗೆ ದೇವೇರ್ನ ಅನುಗ್ರಹ ಅಂಡಾಂಡ ಸಾಧ್ಯದಾಂತಿನೇನು ನಂಗೆ ಸಾಧ್ಯ ಮಲ್ಪರಾಪುಣಿಗೆ ಇದು ನಮ್ಮ ಕರ್ತೃತ್ವ ಶಕ್ತಿ ಮಾತ್ರ ಅತ್ತು ಬದಲಾದ ದೈವಾನುಗ್ರಹದ ಮೂಲಕವಾಯಿತು ಇದು ಸಾಧ್ಯಾಪಣ. ಈ ತತ್ವ ಐನಿತ ಕಥಾಭಾಗ ಶ್ರೀದೇವಿ ಮಹಿಮೆ ಕಾಳಿಕಾದೇವಿನ ಅನುಗ್ರಹ ದಾಳ ಗೊತ್ತು ಜನಾಥ ಬರವು ಸರವು ಗೊತ್ತಿದ್ದ ನಾಯಕ ಓಲಾ ಕುರಿಮೇಪು ನಾಯಕ ಅನುಗ್ರಹ ಅದು ಭೋಜರಾಜನ ಆಸ್ಥಾನೋಡು ಕವಿರತ್ನ ಕಾಳಿದಾಸಯಾಯಗೆ ಅಪ್ಪನ ಅನುಗ್ರಹದಾತ್ರ ಎಂಚಾಯೆ ಪಂಡದು ಕೇಳಿ ಇಂದು ಎನಗೆ ಗೋವಿಂದ ನಿನ್ನಯ ಪದಾರವಿಂದ ಮುಕುಂದನೇ ಮುಕುಂದನೇ ಸುಂದರ ವದನನೇ ನಂದ ಗೋಪಿಯ ಕಂದ ಸುಂದರ ವದನನೇ ನಂದ ಗೋಪಿಯ ಕಂದ ಮಂದರೋಚಿತ Jagadambika. ಕಾಶಿಡಿತ್ತೆ ಮಲ್ಲ ದೊರೆ ಭೀಮ ಶುಕ್ಲೆ, ಕಾಶಿಡಿತ್ತೆ ದೊರೆ ಮಲ್ಲ ಭೀಮ ಶುಕ್ಲೆ, ಕಾಶಿಡಿತ್ತೆ ದೊರೆ ಮಲ್ಲ ಭೀಮ ಶುಕ್ಲೆ, ಕಾಶಿಡಿತ್ತೆ ದೊರೆ ಮಲ್ಲ ಭೀಮ ಶುಕ್ಲೆ. ಪ್ರಜಾಜನ ಕುಲೆನೆ ಒರ್ಮೆಡು ಪೆರ್ಮೆಡು, ಪ್ರಜಾಜನ ಕುಲೆಡು ಒರ್ಮೆಡು ಪೆರ್ಮೆಡು, ಕಾಪಾಡೊಂದಿತ್ತೆಲ ಭೀಮ ಶುಕ್ಲೆ, ಕಾಪಾಡೊಂದಿತ್ತೆಲ ಭೀಮ ಶುಕ್ಲೆ, ಕಾಶಿಡಿತ್ತೆ ಮಲ್ಲ. ಕಾಶಿ ದೇಶದ ದೊರೆ, ಕಾಶಿ ದೇಶ ಬಂಡ ವಿಶೇಷ ಸ್ಥಾನಮಾನ ಉಂಟು. ಬಾಕಿ ದೇಶದ ಲೆಕ್ಕ ಕಾಶಿಗೊಂಜಿ ವಿಶೇಷವಾಯಿನ ಸ್ಥಾನಮಾನ ಉಂಟು. ಈ ಕಾಶಿ ದೇಶನು ಭೀಮಶುಕ್ಲೇ ಪನ್ಪುನಂಚಿನಂಚಿ ದೊರೆ ರಾಜೇ, ಬಾರಿ ಪೊರ್ಲುಡ್ದಾತ್ರ ಬಾರಿ ವೈಭವಡ್ದಾತ್ರ ಆಡಳಿತ ಮಲ್ತೊಂದಿತ್ತೆಗೆ. ಈ ರಾಜ ಎಂಚೈತೆ ನಾಲು ವೇದದ ಸಾರೋನೋ ತೇರಿನ ದೊರೆ, ನಾಲು ವೇದದ ಸಾರೋನೋ ತೇರಿನ ದೊರೆ, ನಾಲು ವರ್ಣನ್ನು ಪಾಲಿಪೇ, ನಾಲು ವೇದದ ಸಾರೋನೋ ತೇರಿನ ದೊರೆ, ನಾಲು ವರ್ಣನ್ನು ಪಾಲಿಪೇ, ನಾಲು ವಿಧ ಪುರುಷಾರ್ಥ ಸಾಧಕೆ, ನಾಲು ವಿಧ ಪುರುಷಾರ್ಥ ಸಾಧಕೆ, ನಾಲು ಸೇನೆ ಪಾಲಿಪುನ ದೊರೆ, ನಾಲು ಸೇನೆ ಪಾಲಿಪುನ ದೊರೆ, ನಾಲು ವೇದದ ಸಾರೋನೋ. ನಾಲು ವೇದದ ಸಾರನು ತೆರಿನಂಚಿನ ದೊರೆ ಆದಿತ್ಯಗೆ ಬಜಿ ರಾಜ್ಯಾಡಳಿತ ಮಾತ್ರ ಆತ, ಬರೀ ಭರಣೆ ಭರಣಾಧಿಕಾರ ಮಾತ್ರ ಆತ. ನಾಲು ವೇದದ ಸಾರ ನೆನಪೂರ ತೆರಿನಂಚಿನ ದೊರೆ, ನಾಲು ವರ್ಣೊಲ್ಲ ಪಾಲಿಪೆ, ಬ್ರಹ್ಮ ಕ್ಷತ್ರಿಯ ವೈಶ್ಯ ಶೂದ್ರ ಪನ್ಪಂಚಿನ ನಾಲು ವರ್ಣು ಅವೇ ಭೇದದ ಅಂತೆ ಮಾತರೆಲ್ಲ ಒಂದೇ ರೀತಿ ಋತು ಒಂದಿತ್ತೆಗೆ. ನಾಲು ವಿಧ ಪುರುಷಾರ್ಥ ಸಾಧಕೆ, ಚತುರ್ವಿಧ ಪುರುಷಾರ್ಥಕ ಸಾಧಕೆ ಅದಿತ್ತು. ಅಶ್ವ ಹಸ್ತಿ ರಥ ಪದಾತಿ ಪನ್ಪುನಂಚಿನ ನಾಲು ಚತುರಂಗ ಬಲವುಳ್ಳ ಅತ್ಯಂತ ಸಮರ್ಥವಾದ ಪಾಲನೆ ಮಲ್ತೊಂದಿತ್ತೆಗೆ ಈ ಭೀಮಶುಕ್ಲ ದೊರೆ, ಕಾಶಿ ದೇಶದ ದೊರೆ. ಭೀಮಶುಕ್ಲ ರಾಜಗೆ ಒರ್ತಿಯೇ ಒರ್ತಿ ಮಗಳು ವಾಸಂತಿಯಿಂದ ಅಲ್ಲ ಪುದಾರ್. ಒರಿ ಮಂತ್ರಿ, ಚತುರ ಮಂತ್ರಿ. ಆ ಮಂತ್ರಿನ ಪುದರು ವರರುಚಿ ಎಂದು. ವರರುಚಿ ಮಹಾಮಂತ್ರಿ, ವಾಸಂತಿ ಒರ್ತಿಯೇ ಮಗಳೇ. ಒರ್ತಿಯೇ ಮಗಳಾದ ಪುಣಂಜನ ವಾಸಂತಿಗೆ ಯೋಗ್ಯವಾಯಿನ ರೀತಿಯಲ್ಲಿ ಮದ್ಮೆ ಮಲ್ತದೆ. ಓಲು ಎಡ್ಡೆ ಪೊದು ತಿಕ್ಕು, ಓಲು ಎಡ್ಡೆ ಪೊದು ತಿಕ್ಕು ಅಂದು ನಾಡೊಂದಿತ್ತರಿಗೆ ರಾಜೆ. ರಾಜರಿಗೆ ಪೊದು ತಿಕ್ಕಿರದಾನ ಕಷ್ಟ ಅಣ್ಣ ಒಂಜಿ ಕಷ್ಟ ಆತನ. ವಾಸಂತಿ ಮಹಾವಿದ್ಯಾವಂತೆಗೆ ವಾರೀತಿರು ಅಮ್ಮೆ ಆದಿತ್ಯನಂಚಿನ ಭೀಮಶುಕ್ರ ನಾಲು ವೇದದ ಸಾರನು ತೀರಿನೇನೋ ಅಂಚಿನೆ ಮಹಾಮಲ್ಲ ತರ್ಕ ಶಾಸ್ತ್ರುಡು ತಿರಿನಾಲಾದಿತ್ಯನಾಳು ವಾಸಂತಿ. ಈ ಎಡ್ಡೆ ಕಲ್ತನಕ್ಲಿಗೆ ಪೊದು ತಿಕ್ಕಿರೋಂಥ ಕಷ್ಟ ವಾಸಂತಿಗಳ ಅವೇ ಸಮಸ್ಯೆ ಅಲ್ಲ. ರಾಜಗೆ ವಾ ಬೇತೆ ತರಬೆಚ್ಚ ಇಜ್ಜಿಲ್ಲ ಒಂಜಿ ತರಬೆಚ್ಚ ಮಲ್ಲ ದಯಬಂಡ ಅಲ್ಲ ಯೋಗ್ಯತೆಗೆ, ಅಲ್ಲ ಘನತೆಗೆ, ಅಲ್ಲ ಗಾಂಭೀರ್ಯತೆಗೆ, ಅಲ್ಲ ತಿಳಿವಳಿಕೆಗೆ ಸರಿಯಾದ ಹತ್ತು ಐದಲ ಮಿಕ್ತಿತ್ತನಂತೆ. ಒಂಜಿ ಆಣು ತಿಕ್ಕೊಡ ಬೊಡ್ಚ ಖಂಡಿತ ತಿಕ್ಕೊಡು, ದಾದ ಮಲ್ಪನು ದಾದ ಮಲ್ಪನು. ಮಂತ್ರಿಗಳನ್ನ ಮಾತಾಜ್ಞೆ ಕೊರದಾಣಿ ದೇಶ ದೇಶ ಸುತ್ತುದು ಎನ್ನ ಮಗಳಾದಿತ್ಯಂಜನ ವಾಸಂತಿಗೆ ಎಡ್ಡೆ ಪೊದು ನಾಡೋಡು, ಎಡ್ಡೆ ರಾಜಕುಮಾರ ಬರುಡು, ನಮ್ಮ ಈ ದೇಶನು ಕಾಶಿ ದೇಶಕ್ಕೂ ಸಮರ್ಥವಾಯಿನ ರಾಜ್ಯ ಬರೋಡು ಪಂಟ. ಇಂಚಿಡ್ದು ರಾಜನ ಯೋಚನೆ ಇಂಚಾಂಡ ಬುದ್ಧಿವಂತೆ ಆದಿತ್ಯ ಮಂತ್ರಿ ವರರುಚಿ ಆಯಗೊಂಜಿ ದುರ್ಬುದ್ಧಿ ಪುಟ್ಟನಿಗೆ. ಇಂಚಿನಪ್ಪ ದುರ್ಬುದ್ಧಿ? ಆಯಗು ಉರಿ ಮಗೆ ಇತ್ತು, ಒರಿಯನೇ ಮಗೆ. ತನಕ್ಕಿತ್ತನಂಚಿನ ಒರಿಯನೇ ಮಗಕ್ಕೆ ರಾಜ ಭೀಮಶುಕ್ಲಗಿಂತ ಒರಿಯೇ ಒರ್ತಿಯೇ ಮಗಳು, ಒರ್ತಿಯೇ ಮಗಳು. ಎಲ್ಲ ಇಡೀ ರಾಜ್ಯದ ಅಧಿಕಾರ ಅಲೆಗು ಬರ್ಪುಂಡು. ಆಲು ಎನ್ನ ಮಗನ ಕೈ ಪತ್ತದ ನೆನೆ ದುರ್ಬುದ್ಧಿಂದ ಬಣಿಯರಾಪುಚು. ಅಂಚ ಉಲಾಯಿಡ್ದು ಉಲಾಯ್ದು ಉಲಾಯಿಡ್ದು ಜ ಕಸರತ್ತ ಮಲ್ತೊಂದೈತೆಗೆ ಮಂತ್ರಿ ವರರುಚಿ. ಆಗ ಪುದರೆ ಪುದರೆ ಮಂತ್ರಿ ಅಂತದೆ. ರಾಜಗ ಮಂತ್ರಾಲೋಚನೆ ಕೊರ್ಪು ವಿಶೇಷವಾದ ಈ ರಾಜ್ಯದ ಅಧಿಕಾರನ ಇಂಚ ಗಟ್ಟಿ ಮಲ್ಕೊಳ್ಳಿ ಎಂದು ಮಂತ್ರಿಗಳ ಕೆಲಸ. ವರ ರುಚಿ ಲಂಚನೈತನಿಗೆ ಒಂಜಿನ ಬೇತ ಜನಟ ಮುಖಾಂತರ ಈ ವಾಸಂತಿಗೆ ಸುದ್ದಿ ಮುಟ್ಟಾಯಗೆ. ಎನ್ನ ಮಗೆಲ ಯೋಗ್ಯತೆ ಹಿಡಿದ್ರೆ ಕಮ್ಮಿ ಎತ್ತು ಮಾತಾಡ್ಲಡ್ಡೆ ತಿರಿನ ಎನ್ನ ಮಗೆ. ಎನ್ನ ಮಗಕ್ಕೆ ಮದ್ನಾಂಡ ಎಂಚಾ ಪನ್ಪುನಂಚಿನ ಆ ಸುಳಿವು ಕೊರಿಯಗೆ. ಈ ವರ್ತಮಾನ ಯಾಪ ರಾಜಕುಮಾರಿ ಆದಿತ್ತನಂಚಿನ ವಾಸಂತಿಗೆ ಗೊತ್ತಾಂಡ ನಕಶಿಕಾಂತ ಕ್ರೋಧದಿಂ ಉಂಗುಷ್ಟೊಡ್ದು ನೆತ್ತಿಗೇರ್ನಿಗೆ ಎಂಚಿನ ಕೋಪ ಎಲ್ಲ ಇದು ಇಂಚಿನ ಅಪಮಾನ. ಯಾನು ಮಂತ್ರಿನ ಮಗನ ಮದ್ಮೆ ಆದ ಮುಳು ರಾಜಕುಮಾರಿ ಅದು ಕೊಡ ರಾಜಮಾತೆ ಅದು ಕೊಡ ಖಂಡಿತ ಸಾಧ್ಯ ಇಜ್ಜಿ. ಪಂಡ ತಾನು ತೆರಿದಿನಾಳೆ, ತಾನು ಕಲ್ತನಾಳೆ, ತಾನು ವಿದ್ಯಾವಂತೆ, ವಿದ್ಯಾ ತದಾತಿ ವಿನಯಂ ವಿದ್ಯಾವಂತೆ ಎಂದು ಪನುಂಡ ವಿನಯ ಬೋಡಿಗೆ. ವಾಸಂತಿನ ರೀತಿವಂತೆ ತತ್ತದುಂಟು. ಗರ್ವ ಬತ್ತನು, ಅಹಂಕಾರ ಬತ್ತನು. ಎನ್ನಾತ ವಿದ್ಯಾವಂತೆ ಏರ್ಲಜ್ಜಿ, ಎನ್ನ ಕೈ ಬತ್ತನ ಯೋಗ್ಯತೆ ಮಾತರೆಗಳೈಜ್ಜಿ ಪನ್ಪುಣಂಚನ ಅಹಂಕಾರ ವಾಸಂತಿಗೆ ಬತ್ತನ. ಈ ಅಹಂಕಾರ ಸಾಮಾನ್ಯ ಜನಕ್ಕಳು ನಮ್ಮಂಚಿನಕ್ಲೆ ಮಾತ್ರ ಆಗ್ತದೆ, ಮಲ್ಲ ಮಲ್ಲಕ್ಲೆ ಪೂರ ಅಹಂಕಾರ ಉಂಟು. ಆ ಅಹಂಕಾರ ಮಲ್ಲ ಮಲ್ಲಕ್ಲೆ ಬತ್ತನೆ ಇಂಚಾವುಗೆ ಎಡ್ಡೆ ಜನ ಅಂದು ಏರು ಪುದರ್ದೆ ತೊಂದರೆ ಅಕ್ಲೆಗೆಲ್ಲ ಅಹಂಕಾರ ಬರ್ಪುಣಿಗೆ. ವರ ಧರ್ಮರಾಯಗ ಅಹಂಕಾರ ಬತ್ತ ಏರಲ್ಲ. ಧರ್ಮದೊಳ್ ನಿರ್ಮಲ ಚಿತ್ತ ಧರ್ಮತನಯಂ ಅಂಚಿನ ಧರ್ಮರಾಜಗ ಅಂಡವೆರಡು ಹಿರಿಯಾದಾಯ ದಿಕ್ಕಿನ ಆ ಧರ್ಮರಾಜಗ ಅಹಂಕಾರ ಬತ್ತನಿಗೆ. ಈ ಅಹಂಕಾರ ಬರಿಯರ್ಲ ಒಂಜಿ ಕಾರಣ ಉಂಟು. ಯಾವ್ದಪ್ಪಂಡ ಏತೋ ಜನ ಬ್ರಾಣರಿಗೆ ಮುನಿವರಿಯರಿಗೆ ದಿನಾಲ ಷಡ್ರಸೋಪೇತವಾಯಿನಂಚಿನ ಭೋಜನ ಮನಸ್ಸು. ಏತೋ ಜನ ಬ್ರಾಣರಿಗೆ ಅನ್ನದಾನ ಮಲ್ಪುನಂಚಿನ ಮಹಾಯೋಗ್ಯತೆ ಎಂಕುಂಡು. ಅಕ್ಷಯ ಪಾತ್ರದ ಮೂಲಕ ಮಾತೆರ್ಲ ಬಾರಿ ಸಂತೋಷಡಿತ್ತೇರು. ಆ ಸಂತೋಷ ಅಕ್ಲೆಗ ಅಣ್ಣಂಡ್ಲ ಅಂಚಿನ ಮಹಾಮಲ್ಲ ವೇದಾಂತಿ ಆದಿತ್ಯನ ಧರ್ಮರಾಯಗ ತರೆಟ್ಟುಕುಳ್ಳಿಗೆ ಇಂಚಿನ ಪಂಡ ಎನ್ನಂಚಿನ ದಾನಿಯರುಳ್ಳೇರು ಏತು ಜನನು ಯಾನು ಸಾಂಕೊಂದುಲ್ಲೆ, ಏತು ಜನಕ್ಕೂ ಯಾನು ನುಪ್ಪು ಪಾಡಿದೆ. ಈ ಅಹಂಕಾರ ಧರ್ಮರಾಯನ ತರೆಕಡಲ್ಲಿ ಇಂದು ಎಲ್ಲ ನಂಬುನ ಹೊತ್ತು ಇಂದು ಕೃಷ್ಣ ಗುಂಜಿನ ಗೊತ್ತಾಣೆ. ಆಹಾ ತರೆಕ್ ಅಡರಿನ ಪಿತ್ತೋನು ಜಪಡಾವೆ, ತರೆಕ್ ಅಡರಿನ ಪಿತ್ತೋನು ಜಪಡಾವೆ ಪಂಡಿತ ಸಂಕಲ್ಪ ಮಲ್ತೆರಿಗೆ ಕೃಷ್ಣದೇವ. ಇದು ಧರ್ಮರಾಜನ ತಿರ್ತುಪಾಡೋದು ಮಾತನ ಕೆಲಸ ಆತು. ಧರ್ಮರಾಜರ ವಾ ಕೊರತೆ ಉಂಡೋ, ಧರ್ಮಿಷ್ಠೆ ಆದಿತ್ತನಂಚಿನ ಧರ್ಮರಾಜರ ವಾ ಶೂನ್ಯತೆ ಉಂಡೋ ಐನು ಭರ್ತಿ ಮಲ್ಪಡು, ಐನು ದೆತ್ತು ಕಳೆಯೋಡು ಪಂಡು ಧರ್ಮರಾಜನಲ್ಲಿ ಎತ್ತರಿಗೆ ಕೃಷ್ಣೆ. ಅತ್ತು ಧರ್ಮರಾಜ ಮಹಾರಾಯ ಮಾತೆರ್ಲ ಪುಗರ್ವೇರು ಮಹಾಮಲ್ಲ ದಾನಿ ಪಂಡು ಇದು ಲೋಕಮಾತ ಪ್ರಸಿದ್ಧ ಆದುಂಡು. ಇತ್ತೆ ನಮೊಂಜಿ ಕೆಲಸ ಮಲ್ಪುಗ ಈ ಲೋಕಡತ್ತು ತೀರ್ಥಲೋಕ ಸುತಲುಡು ಮಹಾಬಲಿ ಇನ್ನೂರುಲ್ಲಿ ಬಲಿಚಕ್ರವರ್ತಿ ಭಾರಿ ಮಲ್ಲ ದಾನಿ. ಆ ದಾನ ಮಲ್ತನ ಕಾರಣಗಾತ್ರ ಬಲಿಚಕ್ರವರ್ತಿ ಆಡೇ ಪೋತು ಹೇ ಮಹಾಮಲ್ಲ ದಾನಿ ಆಯನಾಡೆ ಒಂಜಿನ ಪೋದು ಬರ್ಕನ ಅಂದ ಬಂಡೆ ಶ್ರೀಕೃಷ್ಣ ದೇವೇರು. ಧರ್ಮರಾಜಗಳ ಯೋಚನೆ ಆಡಿ ಏರವು ಎನ್ನಾತ್ ಮಲ್ಲ ದಾನಿ ಏರುಳ್ಳೆ ಅಂಡ ಕೃಷ್ಣದೇವರು ಪಣ್ಪೆರು ಸುತಲಡು ಬಲಿ ಉಳ್ಳೆ ಅಂದು ತೂಕ ಒಂಜಿ ಪಾತೆ ತೂಕ ಪೋಂಡ ಎಡ್ಡೆ ಅಂದ್ ಪಂಡು ಒತ್ತಿಗೆ ಕೃಷ್ಣದೇವರ್ಲ ಧರ್ಮರಾಜರ್ಲ ತೀರ್ಥ ಪಾತಾಳ ಸುತಲ ಲೋಕಗು ಬಲಿನು ತುಯರ ಪೋಯರಿಗೆ ಪೋನಗ ಬಲಿ ಬಾರಿ ಪ್ರೀತಿರಿ ಮೋಕೆಡೆ ಎದುಕೊಂಡ್ಗೆ ಇಂದು ಏರು ಎಂದು ಕೇನುವಿಗೆ ಧರ್ಮರಾಯ ಒಂಜಿನ ಒಂಜಿನ ಒಂಜಿ ರೀತಿ ಅಪಮಾನ ಇಲ್ಲ ಎನ್ನ ಪುದರು ಲೋಕವಿಖ್ಯಾತವಾದುಂಡು ಇಂದು ಏರೆಂದು ಕೇನುಂಡ ನಿಜವಾದ ಅಂಡ ಬಲಿ ಚಕ್ರವರ್ತಿ ಗೊತ್ತಿಚ್ಚಿ ಇಂದು ಏರೆಂದು ಕೇಂಡಗ ಕೃಷ್ಣನ ಕೇಂಡಗ ಕೃಷ್ಣ ಪಂಪನಿಗೆ ಅಯ್ಯೋ ಈ ಮಹಾನುಭಾವನ ಗೊತ್ತಿಜ್ಜ ಧರ್ಮರಾಜ ಮಹಾಶಯರೇ ಇಡೀ ಲೋಕಗೂ ದಾನ ಧರ್ಮ ಮಾಡ್ತದೆ ಪುದರ್ ಪಡೆನಾರೆ ಅನ್ನದಾನಂ ಮಹಾದಾನಂ ಅಂಚಿನ ಅನ್ನದಾನ ಮಲ್ತನಾರು ಅಂದ ಅಂದ ಬಲಿಚಕ್ರವರ್ತಿ ಈ ಧರ್ಮರಾಯನ ಎದುರುಗು ಕೃಷ್ಣವಂತ ಗಾಳಿಪಾಡಿಯರಿಗೆ ಈ ಧರ್ಮರಾಯನ ಎದುರುಗು ನಿನ್ನ ದಾನಲ ಮಲ್ಲದಾನ ಅಂತ ಪಣಿಯರಾಪು ಬಲಿನ ದಾನಲ ಮಲ್ಲದಾನ ಅಂತ ಪಣಿಯರು ಬೇತ ಜನ ಕಂಡ ಸಿ ಅಪ್ಪನೇ ಕೋಪವಾಯಿತು. ಬಲಿನ ದಾನ ಎಂಚಿನವು ಧರ್ಮರಾಯನ ದಾನ ಎಂಚಿನವು ಬಲಿಕ ಕೋಪ ಬತ್ತಿಚ್ಚ ಶಾಂತ ಸ್ವಭಾವ ಯಾಪಾಲ ತಾಳ್ಮೆ ಸಹನೆ ಬೋಡಿಗೆ ವರ ಬುದ್ಧದೇವರನ್ನು ಕೆರಿಯರನ್ನು ಒರಿ ಬತ್ತೆ ಕತ್ತಿ ಬತ್ತೊಂದು ಆಗ ಅವೇ ಕೆಲಸ ಏರಲ್ಲ ತಿಂಗಳ ದಾನ ಕಾರಣದ ಅಂತೆ ಕತ್ತಿಪಾಡು ಬುದ್ಧದೇವರು ಪೋಂದಿತ್ತೇರು ಕತ್ತಿಪಾಡಿಯರ ಬತ್ತೆ ಬುದ್ಧದೇವರಿಗೆ ದಾಲ ಆಯ್ತು ಅಯ್ಯ ಮಹಾನುಭಾವ ನಿಕ್ಕೆ ನನ್ನ ಕೆರಡತ್ತ ತೈಪುನಿಗೆ ಎಂಕದಾಲ ಬೇಜಾರ್ಲ ಅಜ್ಜಿ ಪೋಡಿಗೆ ಕೆರ್ಲ ಕೆರ್ಲ ಆಂಡ ಎನ್ನ ಒಂಜಿ ಅಕೇರಿದ ಒಂಜಿ ಆಸೆ ಉಂಡು ಎಂಚಿನ ಆಸೆ ಐನು ಈಡೇರ್ಸಾದ ಕೊರುವನ ಅಕೇರಿದ ಆಸೆ ಓ ಧಾರಾಳಂತ ಪಂಡೆ ಈ ಕೊಲೆಗಡುಕೆ ಬೇತದಾಲಜ್ಜಿ ಎದುರು ಒಂಜಿ ಮರ ಉಂಡತ್ತ ಆ ಮರೊಟ್ಟು ಎತ್ತರಡು ಒಂಜಿ ಗೆಲ್ಲುಂಡತ್ತ ಆ ಗೆಲ್ಲಿನ ಒಂಜಿ ಕಡ್ತದ ಕುರ್ನ ಯಾವ ಈತೆನ ಯಾನು ಏತೇತೋ ಜನಕ್ಕೂ ಕತ್ತಿಪಾಡ್ಲೆ ಈ ಮರಕ್ಕೆ ಕತ್ತಿಪಾಡ್ಯಾರ ಕಾಪುಜ ಹೋದ ಆ ಗೆಲ್ಲನ್ನು ಕಟ್ತೊಂದು ಬತ್ತು ಅಣತ ಹಾಂ ಹಾಂ ಅತ್ತೆ ಅತ್ತೆ ಈ ಕಡತನ ಗೆಲ್ಲುಂಡತ್ತ ಆ ಗೆಲ್ಲನ್ನು ಪಿರ ಅಂಚಿನ ದೀವೋಡು ಅಪ್ಪಣನೆ ಅಲ್ಲ ಇನ್ನು ಎಂಚಿನ ಪಾತ್ರಪ್ಪ ಕಡ್ತನ ಗೆಲ್ಲನ್ನು ಪಿರ ಜೋಡಾರಪ್ಪಣ ಓಹೋ ಈ ಮಲ್ತನ ಕೆಲಸ ಇಲ್ಲಿ ಬಾಲದ ಕೆಲಸ ಅಂಡು ಏರೆಗೆ ಕೊರಿಯರ ಗೊತ್ತುಂಡ ಆಕಳಿಗೆ ದೆಪ್ಪಿರ ಅಧಿಕಾರ ಒಳ್ಳೆ ಏರೆಗೆ ಕೊರಿಯರ ಗೊತ್ತುಂಡ ಏರೆಗೆ ರಕ್ಷಣೆ ಮಲ್ಪರ ಗೊತ್ತುಂಡ ಆಕಳಿಗೆ ಮಾತ್ರ ಬುಕೊರಿಯನ್ನು ದೆಪ್ಪು ನಂಜನ ಅಂಚಾದು ಮರತ್ತ ಗೆಲ್ಲು ಕಡಿಪೇರ ನೀಕು ಗೊತ್ತುಂಡು ಆ ಮರತ್ತ ಗೆಲ್ಲನ್ನು ಜೋಡಿಸಾರ ಗೊತ್ತುಂಡತ್ತ ಆವಡೆ ನೀ ಕಾಯಿನ ಮಣಿಪಂದೆಕೊಂಡು ಇತ್ತ ಕತ್ತಿ ಪತ್ತೊಂದು ಬೈದತ್ತ ಕೆರ್ಪನ ಕೆರು ಇಂಕ ದಾಲ ಪೋಡಿಗೆ ಹೆಜ್ಜಿ ಆತ ಪೊರ್ತುಗು ಪೂರ್ತಿ ಶರಣಾಗತೆ ಆಗಿ ಈ ಬುದ್ಧದೇವರನ್ನ ಸಹನೆ ತಾಳ್ಮೆಯನ್ನು ತೂತು ಅಂಚಿನ ಪೊರ್ತುಗ್ಲ ಸಹನೆ ತಾಳ್ಮೆನ ಮೀರನ್ನ ನಂಚಿನ ಶಾಂತಮೂರ್ತಿ ಬುದ್ಧದೇವರಿಗೆ ಮಹಾ ಕೊಲೆಗಡುಕೆ ಆದಿತ್ತು ನಂಚಿನಾಯೇ ಶರಣಾಗತೆ ಆಗಿ ಕಥಾಭಾಗಡು ನಮ್ಮ ಕೇಳಿ ಸಹನೆ ತಾಳ್ಮೆ ಬಲಿಚಕ್ರವರ್ತಿನ. ತನಕೊಂಜಿ ರೀತಿ ಅವಮಾನ ಅಣ್ಣಲ್ಲ ಸಹನೆ ಕಳೆವಂದೆ ಅಂದ ಸ್ವಾಮಿ ಕೃಷ್ಣದೇವರ ಎಂಕೊಂಜಿ ತೆರಿಯೋಡೊಂದು ಆಸೆ ಉಂಟು. ಈ ಧರ್ಮರಾಜೆ ಮಲ್ಲ ದಾನೀನ ಪಣ್ಪರತ್ತ ಆ ದಾನ ಪಂಡ ಎಂಚಿನ ಎಂಚಿನೇನು ದಾನ ಮಾಲ್ಪುಣೆ ಆಯ್ತ ಹಿನ್ನೆಲೆ ಎಂಚ ಅಂದು ಎಂಕೊಂತ ತೆರಿಯೋಡು. ಕೃಷ್ಣದೇವರ ಪಂಪರಿಗೆ ಬೇತದಲತ್ತವು ಈ ಧರ್ಮರಾಜಗೆ ಸೂರ್ಯದೇವರನ್ನ ಅನುಗ್ರಹದ ಹತ್ರ ಅಕ್ಷಯ ಪಾತ್ರೆ ತಿಕ್ಕಿದೆ. ಆ ಅಕ್ಷಯ ಪಾತ್ರೆ ಹಿಡ್ದ ಹತ್ರ ಏತ್ತು ಜನಕ್ಕೂ ಬೊಂಡ್ಲ ನುಪ್ಪು ಕಜಿಪು ಮಾತ ಭಕ್ಷ್ಯ ಭೋಜ್ಯ ಮಾತ ಅಂಚಾದ ಅಕ್ಷಯ ಪಾತ್ರೆ ಹಿಡ್ದ ಹತ್ರ ಆತ ಮಾತ ಜನಗಳಿಗೆ ಸಂತೋಷ ಕೊಟ್ಟು ಧರ್ಮರಾಜ ಅಂಚಾದ ಅನ್ನದಾನ ಮಂತನಂಚಿನ ಮಹಾಮಲ್ಲ ಕೀರ್ತಿ ಧರ್ಮರಾಜಗೊಂಡು ಬಲಿವಂಟೆಗೆ ಇಂಚಿನ ದಾನ ಉರಿ ಸಾಮಾನ್ಯ ಮನುಷ್ಯಡಾಣ್ಲ ಆಯ್ಗುಂಜಿ ಅಕ್ಷಯ ಪಾತ್ರ ತಿಕ್ಕಣ್ಣಾಂಡ ಆಗ ಇಂಚಿನ ಮಾಡ್ಕೊಳ್ಳಿ ಅಕ್ಷಯ ಪಾತ್ರನೇ ಕೆಲಸ ಮಾಡ್ಕೊಂಡು ರಮಣಿ ಇಂಚಿನ ಧರ್ಮರಾಜ ಇಂಚಿನ ಮಾಡ್ತಾರೆ ಅಕ್ಷಯ ಪಾತ್ರ ದಾಂತೆ ಧರ್ಮರಾಜರು ಓಳಾಲ ದಾನ ಮಾಡ್ತಾನೆ ಉಂಡ ಇತ್ತೆ ಧರ್ಮರಾಜನ ಮೋಣೆ ಇಂಚ ಹುಡ್ತದೆ. ಧರ್ಮರಾಜ ಗೊತ್ತಾಂಡಿಗೆ ಈ ಸ್ವಾಮಿ ಕಪಟ ನಾಟಕ ಸೂತ್ರಧಾರಿ ಆದಿತ್ಯಂಚ ಕೃಷ್ಣೆ ಮಿತ್ತಿರ್ದು ತಿರ್ತಿಯನಲ್ಲೆ ತೊಂದು ಬತ್ತಿರತ್ತ ಅಂದು ಎನ್ನ ನೀರು ಜಪಡ ಇರಬೇಡ ಅರ್ಥ ಅಂಚ ಅಹಂಕಾರ ಸಾಮಾನ್ಯ ಜನಕ್ಲೆಗೆ ಮಲ್ಲ ಮಲ್ಲಕ್ಲೆಗಳ ಅಹಂಕಾರ ಬರ್ಪಣಿಗೆ ಅಹಂಕಾರವನ್ನು ದೇವರು ತಗ್ಗಾದೆ ಅಕ್ಲೇನು ಪುನಃ ಸ್ವಸ್ಥಿತಿ ಉಪ್ಪುನಂಜನ ಕೆಲಸ ದೇವರ ಮಲ್ ಭಕ್ತಿರನ್ನು ಮಲ್ಪರಿಗೆ ಕಥಾಭಾಗಡು ಮಹಾಗರ್ವಿಷ್ಠೆಯಾದಿತ್ತನಂಜನ ವಾಸಂತಿ ಪಂಡಲಿಗೆ ಆ ಒಂದ ಒಂದು ಈ ಕಜ್ಜ ಮಂತ್ರಿನ ಮಗನ ಮದ್ಮ್ಯಾದಿ ಮಾನ ಕಳೆಯರ ಯಾನ ತಯಾರಿ ಚೀಂದ ಪನ್ನಗ ಮಂತ್ರಿ ಪನ್ಪೆಗೆ ಓಹೋ ಮಲ್ಲ ಅಂಕಾರ ಮಲ್ಲ ತಂಕ ಮಲ್ಲ ಬಿಂಕ ಅಂದ ಈ ವರರುಚಿನ ಯೋಗ್ಯತೆ ತಾನೇ ಅಂದ ತೇಜ ತೋಜಾದ ಕೊರಪೆ ಮಲ್ಲ ಮಲ್ಲ ಕಲ್ತನಲ್ಲ ಮನ್ನ ಕಲ್ಕೊಂಡು ಜಪಡಾವೆ ಮೂರ್ಖನೆ ಕನತು ಮೋಲೆಗೆ ಮದ್ಮೆ ಮಲ್ತಿಂಜಿನ್ನಾಡ ಕಾಶಿ ದೇಶದ ಮಲ್ಲ ಮಂತ್ರಿ ವರರುಚಿಯಾನತ್ತು ಎನ್ನ ಪುದರ ತಿರ್ಗಾದಿ ಪಾಡು ಒಂಜಿ ಗೊತ್ತಿತ್ತು ವರ್ಮ ಗೊತ್ತಿಜ್ಜಂದನ ಮಹಾ ಮೂರ್ಖನೆ ಮಲೆಗೆ ಮದ್ಮೆ ಯಾನ್ ಮಲೆಗೆ ಪ್ರತಿಜ್ಞೆ ಪಾಡಿಗೆ ವರರುಚಿ ಮಂತ್ರಿ ಈ ಪ್ರತಿಜ್ಞೆ ಕೆಬಿದ್ದು ಕೆಬಿದ್ದು ಕರ್ಣಾಕರ್ಣಿಕೆ ಅದು ವಸಂತಿಗಳ ಗೊತ್ತ ಓಹೋ ಮಹಾರಾಜನ ಮಗಳು ರಾಜಕುಮಾರಿ ಎಂಕ ಸವಾಲ್ ಪಾಡೋಣ ಈ ಮಂತ್ರಿ ದಾಳ ಗೊತ್ತಿದ್ದ ನಂಚಿನ ಮೂರ್ಖನ ಎಂಕ ಮದ್ಮೆ ಮಲ್ತಂದಾಂಡ ಆಯನ್ನ ಮದ್ಮಾಯ ಉಳ್ಳೆತ್ತ ಅಂಬಿ ಮಲ್ಪುನಾಯೆ ಆಯ ಕಾರಿಗೆ ಪಾಡಿನ ಎಕ್ಕಡ ಉಂಡತ್ತ ಎಕ್ಕಡ ಉಂಡ ಗೊತ್ತಾಡ ಕಾರಿಗೆ ಪಾಡಿನ ಎಕ್ಕಡನು ಈ ತರಕ ಕಿರೀಟದೀನ ಮಂತ್ರಿಡ ತುಂಬಾವಯ ಇದು ಎನ್ನ ಪ್ರತಿಜ್ಞೆ. ಚಾಟಣಂ ಪ್ರತಿ ಚಾಟಣಂ ರಡ್ಡಿ ಜನಲ ಪ್ರತಿಜ್ಞೆ ಪಾಡೋಣ ಇತ್ತೆ ಮಂತ್ರಿಗೆ ತರೆ ಬೆಚ್ಚ ಒಂದೇ ಉಂಟು ರಾಜೆರಡ ಪಂಪೆಗೆ ಇನ್ನು ಮಗಳಿಗೆ ಸರಿಯಾಯ ನಂಚಿನ ಪೋದು ಅಡೊಂದುಲ್ಲೆ ಬೇತ ಬೇತ ಊರು ಪೋನುಲ್ಲೆ ವರ ರುಚಿ ಅಪಗನೆ ವರ ರುಚಿ ಅಪಗನೆ ವರನ ನಾಡೆರಗ ವರ ರುಚಿ ಅಪಗನೆ ವರನ ನಾಡೆರನ್ ಪುರವಲಯಡು ಪಿದಾಡೆಗೆ ವರ ರುಚಿ ಅಪನ ವರ ರುಚಿ ಅಪಗನೆ ವರನು ನಾಡೊಂದು ಪುರವಲಯಡು ಪಿದಾಡೆಗೆ ವರರುಚಿ ಬೊಕ್ಕ ಒಂಜಿ ನಿಮೇಶಲ ತಡಮಲ್ಪಂದೆ ಬೇನೋರಿಯನ್ನು ನಾಡೋಡು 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 ಬಂದು ನಾಡೊಂದೇ ಆ ಪಟ್ಟಣ ಪ್ರದೇಶ ಬುಡಿದು ಕಾಶಿ ದೇಶದ ಪಟ್ಟಣ ಪ್ರದೇಶ ಬುಡಿದು ಪಿದಾಯಿಗೆ ಬತ್ತೆಗೆ ಊರ್ದ ಪಿದಾಯಿಗೆ ಬತ್ತೆಗೆ ಒಂಜಿ ದಿನ ತೂಪೆಗೆ ಅಮಮಂದುದಾದ ವಿಸ್ಮಯ ಅಮಮ ಅಮಮ ಅಂದುಂಚಿನಪ್ಪ ವಿಸ್ಮಯ ವರರುಚಿ ಅಪಗನೆ ವರರುಚಿ ಅಪಗನೆ ವರನು ನಾಡೆರಗ ವರರುಚಿ ಅಪಗನೆ ವರನು ನಾಡೆರನ್ ಪುರವಲಯಡು ಪಿದಾಡಿಗೆ ವರರುಚಿಯ ವರರುಚಿ ಅಪಗಣೆ ವರನು ನಾಡೊಂದು ಪುರವಲಯಡು ಪಿದಾಡಿಗೆ ವರರುಚಿ ಬೊಕ್ಕ ಒಂಜಿ ನಿಮೇಶಲ ತಡಮಲ್ಪಂದೆ ಇಂದೇನೋರಿಯನ್ನು ನಾಡೋಡು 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 ಬಂದು ನಾಡೊಂದೇ ಆ ಪಟ್ಟಣ ಪ್ರದೇಶ ಬುಡುದು, ಕಾಶಿ ದೇಶದ ಪಟ್ಟಣ ಪ್ರದೇಶ ಬುಡುದು ಪಿದಾಯಿಗೆ ಬತ್ತೆಗೆ, ಊರ್ದ ಪಿದಾಯಿಗೆ ಬತ್ತೆಗೆ. ಒಂಜಿ ದಿನ ತೂಪೆಗೆ ಅಮಮನುದಾದ ವಿಸ್ಮಯ, ಅಮಮ ಅಮಮ ಅಂದಿಂಚಿನ ವಿಸ್ಮಯ. ಯಾನು ಇದು ನಂಗೆ ತುವಂದು ನಾವು ಮಿಂಚಿನ ಒರಿ ವ್ಯಕ್ತಿ ಮರತ್ತ ಮಿತ್ತು ಮಿತ್ತಾರ್ದೆ ಮಿತ್ತು ಗೆಲ್ಲು, ಆ ಗೆಲ್ಲಿಡು ಹುಲ್ಲುದೆಗೆ ಗೆಲ್ಲಿಡು ಕುಳ್ಳುದು ತೀರ್ಥ ಮರನ ಕಡ್ತೊಂದುಂಡೆ. ಮರತ್ತ ಮುದಲಿಗೆ ಕತ್ತಿ ಬಡಿವೆ ಗಡಿ ಬಾಡಿವೆ ವಾಪತ್ತೂರು ಮರ ಮಗುರು ಗೊತ್ತಿದ್ದು ಇಂದೇ ಮಿತ್ತು ಗೆಲ್ಲಿಡೇ ಕುಳ್ಳಿದೆ. ಈ ಮರ ಇತ್ತ ಮಗುರು ಯಾನ ಮಿತ್ತಿರು ತಿತ್ತು ತಿತ್ತು ಜಾದ ಮೂರೆ ಎನ್ನ ತರೆಪುಡಾವ ಪಂಚಿನ ಸಂಕಲ್ಪ ಗೊತ್ತಿಜ್ಜಿ. ಯಾನು ಇಂಚ ಮಂತ್ರ ಇಂಚ ಅವು ಪಂಪುನಂಚಿನ ಆ ವಿಷಯಲ ಬಗ್ಗೆ ಗೊತ್ತಿಜ್ಜಿ. ಇಂಚಾಣ ದಾದ ಮಂತ್ರ ಆಯ ಗೆಲ್ಲು ಗೆಲ್ಲುದ ಮಿತ್ತು ಕುಲ್ಲುದು ತೀರ್ಥ ಕಡ್ತೊಂದುಳ್ಳೆಗೆ. ಓಹೋ ಇಂಬೇನೆ ಬೋಡ ಇಲ್ಲ ನನಗೆ. ನಂಗೆ ಒಂಜಿ ಗೊತ್ತಿತ್ತಿನ ಒರ್ಮ ಗೊತ್ತಿಜ್ಜಿ. ಎಂಕ್ ಬೋಡ ಇಲ್ಲ ಜನ ಬೇಗೆ ನೇರವಾದ ಮಂತ್ರ ಕೈ ತಡೆ ಬತ್ತೆಗೆ ಕುರಿಮೆ ಪುನಾಯ ಕುರುಬೆ ಪತೊಂಡೆ. ಅಯ್ಯೋ ಏನನ್ ಪತ್ತೊಡ್ಚಪ್ಪ ಯಾನು ಕುರುಬೆ ಪುನಾಯನ ಪಾಕ ಕುರಿಕುಲು ಮುಲ್ಪಲ್ಲ ಗತಿಜಿ ಏನನ್ ದಾಯ ಬತ್ತನೆ ಬುಡುಲೆ ಎನ್ನ ದೊರೆಯೇ ಏ ಬುಡುಲೆ ಎನ್ನ ನೀತೆ ಓ ದೊರೆಯೇ ಬುಡುಲೆ ಎನ್ನ ನೀತೆ ಓ ದೊರೆಯೇ ಬುಡುಲೆ ಎನ್ನ ನೀತೆ. ಬಡ ಬಡ ಕೈಕಾರು ಹಾಕೊಂಡು ಉರಿಲೆ, ಬಡ ಬಡ ಕೈಕಾರು ಹಾಕೊಂಡು ಉರಿಲೆ ಬುಡುಲೆಯನ್ನ ನೀತೆ ಓ ದೊರೆಯೇ ಬುಡುಲೆಯನ್ನ ನೀತೆ. ಮಮ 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 ಎನ್ನ ಕುರಿಕು ಏರು ಗತಿಯೋ ದಾರನ, ಎನ್ನ ಕುರಿಕು ಏರು ಗತಿಯೋ ದಾರನ ಬುಡುಲೆಯನ್ನ ದೊರೆಯೇ. ನನ್ನ ದಮ್ಮಯ್ಯ ನನ್ನ ಬುಡ್ಲೆ ಏನು ಬಂತು ನೀನನ್ನು ಬಿಡೋಡ ಇತ್ತ ಗುಡಿಯರಾಬ್ಜಿ ಬಲ ನಾನು ಪತೊಂದು ಪೋಪೆಗೆ ಈ ಕುರುಬನ್ ಪತೊಂದು ಪೋದು ಮಂತ್ರಿ ಗುಪ್ತವಾಯನ ಒಂದು ಗುಟ್ಟಾಯನ ಪ್ರದೇಶಕ್ಕನು ಅವನು ಏರಗಲೇ ಗೊತ್ತುಚ್ಚು ರಾಜ್ಯೋಡಿತ್ತನಕ್ಲೆ ಒರಿಯಗಲೇ ಗೊತ್ತುಚ್ಚು ಬೇ ಪಾಪ ದಾದ ಮಲ್ಕೊಂಡು ಮೂಜಿ ತಿಂಗಳು ಮುಟ್ಟ, ಮೂಜಿ ತಿಂಗಳು ಮುಟ್ಟ ఆయన ಇದಾಯ್ತ ಜಗತ್ತಿಗೆ ಏರಳ ಗೊತ್ತದಂತೆ ಏರ್ಲ ఆయన ತುವನ್ಲೆಕ್ಕ ಏರ ಗ್ಲಾಸ್ ಬರಂದೆ ಮೂಜಿ ತಿಂಗಳು ಮುಟ್ಟ ಎಂಚ ಉಪ್ಪಡು ಎಂಚ ನಡಪಡು ಪಂಡಿತ ಪೂರ ಪಂಡಿತ ಕೊರೊಂದಿತ್ತೆ. ಮೂಜಿ ತಿಂಗಳು ಆಗ ತರಬೇತಿ ಆಂಡ್ ಹಾ ದುಂಬದಲೆಕ್ಕತ್ತು ಅಂತ ತಯಾರಾತೆ. ಒಂಜಿ ದಿನ ಮಂತ್ರಿ ವರರುಚಿ ಮಹಾರಾಜ ಭೀಮ ಶುಕ್ಲಡ ಪಂತರಿಗೆ ಸ್ವಾಮಿ ಎತೋ ದಿಕ್ಕಡಿಯನ್ನು ನಾಡಿಯೆ ಅಂಡ ಇತ್ತೆ ನಮ್ಮ ಭಾಗ್ಯೋದಯ ಇನಿ ಕಾಂಡೋ ಪಂಡಿತ ಏನ್ ತೋಜುಂಡು ನಮ್ಮ ಭಾಗ್ಯ ಪಂಪುಂಚ ಬಾನುಡು ಆ ಮಹಾಮಲ್ಲ ಭಾಗ್ಯದ ಅತ್ತನಂಚಿನ ಭಾಸ್ಕರೇ ತೋಜೊಂದುಳ್ಳಿದೆ ಒಂಜಿ ಮಹಾಮಲ್ಲ ಪಂಡಿತನೇ ನಾಡ್ದು ಬರ್ತದೆ. ಈರೇನ ಮಗಳಿಗೆ ಯೋಗ್ಯವಾಯಿನ ಪೊದುನು ಯಾನು ನಾಡ್ದೆ ದೊರೆಕುಲೇ ಇರು ಪಂಡನ್ನಾಣ ಇನ್ನು ಅಪ್ಪಣೆ ಅಣ್ಣನ ಆ ಮಹಾಮಲ್ಲ ಪಂಡಿತನೇ ರಾಜ ಸಭೆಕ್ಕೆ ಯಾನ ಲೇತೊಂದು ಬರ್ಪೆ ಅಂತ ಪಂಡಿತ ರಾಜರನ್ನ ಅಪ್ಪಣೆ ಆಡಿ ಬರಡಿ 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 ಇತ್ತೆ ಈ ಕುರುಬನು ఆయన ಜೀವಮಾನಡಾಯ್ತು ಉದುಪೈ ಇಂಚಿನೊಂಜಿ ವೇಷ ಕೋಸ ರಾಜಕುಮಾರನವೇ ಆಯ್ತ ತುತ್ತೈತ. ರಾಜಕುಮಾರನ ತುತ್ತೈ ತೊಡ್ದು ರಾಜಭವನ ಗುಣದ ತುಂಬೆ ಬತ್ತೆಗೆ ಆ ಒಂಜೊಂಜಿ ಪೆಜ್ಜೆ ದೀನಗುಂಡತ್ತ ಅವಳು ರತ್ನಗಂಬಳಿ ಒಂಜೊಂಜಿ ಪೆಜ್ಜೆ ದೀನಗಳ ಮುಳ್ಳುದ ಮಿತ್ತು ಕಾರ್ ದೀನ ಕರಗ ಗೊತ್ತು ಜೀವ ಮಂತ್ರಿನ ಪಿರವೇ ಬತ್ತೆ ಮಂತ್ರಿ ದುಂಬೆ ಆಜ್ಞೆ ಮಾತೆಗೆ ದಾಲ ಮನಿಪೆರ ಬಜ್ಜಿ ಮಂತ್ರಿನದ ತರಪು ಒಟ್ಟಿಗೆ ಮಣಿಪಡ ಸುದ್ದಿ ಸುಳಿದ ಪುರವಲ್ಲಿ ಸುದ್ದಿ ಸುಳಿದ ಪುರವಲ್ಲಿ ಯಾನು ಪಣಂಡೆ ಇದ್ದಾದಲ ಮಲ್ಪೆರವಲ್ಲಿ ಎನ್ನ ಆಜ್ಞೆ ಬೋಡು ಗೊತ್ತಾಣ ತಾಯಿ ಪೂವಿನ ಒಳೆ ಗೊತ್ತುಂಡ ರಾಜರ್ನ ಎದುರುಗೋ ದಯಪಂಡ ಅವಳು ಮಂತ್ರಿನ ತೋಜುಂಡು ಪಠಾರಿ ರಾಯ ತೋಜು ಓ ಇತ್ತಾಯಗೊಂಜಿ ಎಡ್ಡೆ ಮಹಾಮಲ್ಲ ಪಂಡಿತೆ ರಾಜಕುಮಾರನ ಕೈಪತ್ತು ನಂಚಿನ ಮಹಾಮಲ್ಲ ಪಂಡಿತೆ ಬತ್ತೆರಪುನಂಚಿನ ವರ್ತಮಾನ ಮಾತೆರಲಾಂಡಿ ಆಗೊಂಜಿ ಎಡ್ಡೆ ಯೋಗ್ಯವಾಯಿನ ಸ್ಥಾನಡು ಬರ್ಪ ಸ್ವಲ್ಪ ಕುಳ್ಳಾಂಡಿ ಮನೆಲ್ಲ ತೂತು ಇಡಮಿಟ್ಟ ತೂತಿದ್ದೇನೆ ಭಾರಿ ಅಚ್ಚರಿ ಭಾರಿ ಅಚ್ಚರಿ ಎಂಚಿನಪ್ಪ ಆಗ ಓಡುತ್ತುಳ್ಳ ಆಯನ ಕುರಿ ಪೋತನತ್ತ ಕುರಿನ ಬುಡ್ದು ಬರ್ತದೆ ದೇವ್ರೆ ನೀನು ಒಂದಿಲ್ಲ ತೋಜುಜಿ ಎದುರುಗು ರಾಜಸ್ಥಾನದ ಒಂಜಿ ರಾವಣನ ಮಲ್ಲ ಭಾವಚಿತ್ರ ಉಂಡುಗೆ ಕಣ್ಣು ಗುಡಿದು ತುಂಬೆಗೆ ರಾವಣ ಮಂತ್ರಿ ಪಂತೆ ಪಾತೆರ ಬಲ್ಲಿ ದಮ್ಮು ದೆತ್ತೆರ ಬಲ್ಲಿ ರಾವಣ ಅಂದ ಪಂಡೆಗೆ ರಾಜರಿಗೆ ಆಶ್ಚರ್ಯ ಅಂಡ ರಾವಣನ ಭಾವಚಿತ್ರ ಪಂಡಿತ ಹಿಂಚಿನ ಮಹಾಮಲ್ಲ ಪಂಡಿತರ ರಾವಣ ಅಪಶಬ್ದ ರಾವಣನೇರಲ್ಲ ರಾವಣ ಅಂತರ ಮಂತ್ರಿಗಳ ಎಂಚಿನ ಅರ್ಥ ಪೂಜಿ ಸ್ವಾಮಿ ಅಕಲ ಮಾತ ನಡವಳಿಕೆ ಬಂಡ ಅಂಚ ಪಕ್ಕ ಅರ್ಥ ಪೂಜವು ಐನ ಅರ್ಥ ಮಲ್ತೊಂದು ವಿವರಣೆ ಮಲ್ಕೊಡು ಅಂಚ ಅವು ಎಂಚಿನ ರಾವಣನ ಭಾವಚಿತ್ರ ಅಂಬುದು ರಾವಣ ಅನ್ನು ಪಣಿಯ ಕಾರಣದವೇ ಬುದ್ಧಿವಂತ ಆದ ಪಿಂಚನ ಮಂತ್ರಿ ಪಣಿಗೆ ಪ್ರಕಾರಶ್ಚ ರಾವಣ ಸುರೂತಾಕ್ಷರ ರಾವಣನ ಸುರೂತಾಕ್ಷರ ಬಕಾರಶ್ಚ ಕುಂಭಕರ್ಣ ಕುಂಭಕರ್ಣನ ರಡ್ನೇ ಅಕ್ಷರ ನಕಾರಶ್ಚ ವಿಭೀಷಣ ಇತಿ ರಾವಣ ಅಕ್ಲು ಮೂಜಿ ಜನ ನೆಗಿ ಬಲಯನ ಆ ಮೂಜಿ ಜನ ಒಟ್ಟಿಗೆ ಸೇರಿದು ರಾವಣನ ಉಂಡೆ ರಾವಣೆ ಕುಂಭಕರ್ಣ ವಿಭೀಷಣೆ ಇತಿ ರಾವಣ ಅಂದ ಅಂಚನಾನ್ ರಾಜರುಗಳ ಬಾರಿ ಮಲ್ಲ ಆಶ್ಚರ್ಯಾಪನಿಗೆ ಒಂಜಿ ಶಬ್ದಡು ಮೂಜಿ ಜನಲ್ಲ ಏಕಸೂತ್ರಡು ಪುನರ್ನಾಡ ಮಹಾಮಲ್ಲ ಪಂಡಿತರಾವಡು ಮಹಾಮಲ್ಲ ಪಂಡಿತರಾವಡು ರಾಜವಂತೆ ಸಮಾಧಾನ ಅಂಡೆ ಅಂಡ ಅಂಬೇಗ ಕುಳ್ಳಿನ ಕುಳ್ಳಿರಾಪುಜಿ ಇಂಚಿನವ ಕಂತೊಂದುಂಡು ಯಾಪವರ ಪಿದಾಯಿ ಪೋಲಿ ಈ ಪುಣ್ಯಾತ್ಮೆ ಬುಡುಪುಜೆತ್ತ ಆ ಕೈಟ್ಟು ಸುರಾಯಲ ಉಂಡು ದಾದ ಮಲ್ಪುಣು ದಾದ ಮಲ್ಪುಣು ಓರ ಪಿದಾಯಿ ಪೋಡತ್ತ ದಾದ ಮಲ್ಪುಣು ಏನಲ್ಲಿ ಎತ್ತೊಂಬತ್ತು ಈ ಮಂತ್ರಿ ಆಮಲ್ಲ ಚಾಂಡಲೆ ಅದು ಕೊಡು ಎನ್ನ ಪಾಲನೆ ಈ ಮಂತ್ರಿಗಳೇ ಮತ್ತೆ ಲಂಚ ಕೊಡನಾಪುಣಿಗೆತ್ತ ಅವಲ ತುಳೆ ಮೇಲ ಕರೆಕ್ಟ್ ಉಂಡು ಮಂತ್ರಿಗಳೇ ಕೊಡನಾಪುಣಿಗೆತ್ತ ಇಂಚಿನ ಎರಡೇ ಇಂಚಿನ ಉಂಟು ಎನ್ನ ಹೊರ ಪಿದಾಯಿ ಪೋಯರ ಬುಣ್ಣ ಎರಡೇ ಇಂಚಿನ ಉಂಟು ಇತ್ತ ಆಗೊಂದು ಯೋಚನೆ ಬರ್ತದೆ ಕುರುಬಾಗಿ ಇಂಚ ಒಂಜಿಂದು ಬಿರಳು ತೋಜಾಳೆ ಒಂಜಿ ಪಂಡ ಒಂಜಿ ಕುರಿ ಕೊರಪ ದಯವಾಂತ ನನ್ನ ಪೋಯರ ಬುಣ್ಣ ಅಂತ ಮಂತ್ರಿಗೆ ಒಂಜಿ ಕುರಿ ಕೊರಪೆ ಒಂಜಿ ನಿಂಚ ತೋಜಾಯ ರಾಜರಿಗೆ ಆಶ್ಚರ್ಯ ಅಣಿಗೆ ಅವು ಪಟ್ಟ ಮಂತ್ರಿಗಳೇ ಅವಿಂಚಿನ ಒಂದು ಇಂಚ ತೋಜ ಅವನು ಎಂಚಿನ ಅರ್ಥ ಪುಜತ್ತ ಅವು ಮಲ್ಲ ಮಲ್ಲ ಮಹಾಜ್ಞಾನಿಗಳು ಮಹಾಪಂಡಿತರು ಮಲ್ಕೊಂಡು ಅಂಚಿನ ಆಕಳಿ ಆಕಳಿ ಬಿರೇಳ್ದೇ ತೋಜ ಅವನು ಒಂಜಿ ಪಂಡ ಈ ಪ್ರಪಂಚ ನಡಪುಣ್ಣಾಣ ಇನಿ ಪರಬ್ರಹ್ಮ ಸ್ವರೂಪಡ್ದಾತ್ರ ಪರಬ್ರಹ್ಮನೇ ಒಂಜಿ ಪಂಡಿತ್ ಬಂಡೇರಾರೆ ಈ ಪರಬ್ರಹ್ಮಚನ್ನ ಒಂಜಿಲಾಯ್ತಿ ಅಂದ ಪರಬ್ರಹ್ಮನೇ ಒಂಜಿ ಪಂಡಿತ ಪರಬ್ರಹ್ಮ ಒಂಜೇ ಉಳ್ಳ ಇನ್ನ ರಡ್ಡಿಚ್ಚಿ ಒಂತೆ ಕೊಡ್ತಾಳೆ ಇಲ್ಲ ಒಂಜಿ ಕುರಿ ಕೊಡ್ನ ಯಾವುದು ಈ ಪುಣ್ಯಾತ್ಮಗೆ ನಾನು ಒಂಜಿ ಜಾಸ್ತಿ ಮಾಡ್ತಪ್ಪ ರಡ್ಡ್ ತೋಜಾಗೆ ರಡ್ಡ್ ರಡ್ಡ್ ಕುರಿ ಕೊರ್ಪವರೆ ಇತ್ತೆ ರಡ್ಡ್ ಎಕಡು ಒಂಜಿ ಪೋದು ಇತ್ತೆ ರಡ್ಡಾಂಡು ಮಂತ್ರಿಲೇನು ದಾದಾನಕ್ಕೆ ಎಣ್ಣಗ ಮಂತ್ರಿ ಬಂದರಿಗೆ ಅವ ಅಂಚತ್ತು ಪರಬ್ರಹ್ಮ ಮಾತ್ರ ಪರಬ್ರಹ್ಮದೊಟ್ಟುಗಳು ಮಾಯೆಲ ಉಂಡು ಮಾಯದ ಅಂತ ಈ ಪ್ರಪಂಚನೇ ನಡಪೂಜೆ ಪರಬ್ರಹ್ಮದ ಯುವಾನ ಶಕ್ತಿ ನಡಪೊಡುನಾಡ ಇಕ ಮಾಯೆ ಬೋಡು ಪ್ರಪಂಚ ನಡಪೊಡುನಾಡ ಪರಬ್ರಹ್ಮದ ಮಾಯೆಲ ಬೋಡು ಅಂಚಾದ ಇನ್ನು ರಡ್ಡು ಪಂಡೇರು ಒಂಜಿ ಪರಬ್ರಹ್ಮ ಒಂಜಿ ಮಾಯ ರಡ್ಡು ಬಿರಲಿಗೆ ಅರ್ಥ ಆಂಡಲ ಈ ಪುಣ್ಯಾತ್ಮೆ ಬುಡು ಪೂಜೆ ನಾನು ಪೋಯರನ್ ಪಂಡು ಇಂಡಿಯಾಗ ಸಹಿಸರಾಪುಜು ಅಂತೆ ಪರ್ತಾಂಡೆ ಅಯ್ಯೋ ದೇವರೇ ಮುಡ್ಪೈತನ ಒಂಜೊಂಜಿ ಕ್ಷಣಲ ಮಲ್ಲ ಯುಗತ್ತಲೆ ಕಾತನೆ ಒಂತೆ ಪತ್ತು ಕರ್ನಗ ಮೂಜಿ ಬಿರಲ್ ತೋಜಾಯಗೆ ರಾಜಗ ಬುಕ್ಕಲಾ ಶ್ರೀರಾಣಿ ಪೊರ್ತು ಪೋಯಿನ ಕೊಂಜೊಂಜಿ ಜಾಸ್ತಿ ಅವನು ಇಂದೇ ಪಂಚಿನ ಯಾನು ಮೂಜಿ ಕುರಿ ಕೊರ್ಪೆ ನನಾಲ ಹೆಣ್ ಪೋಯರಲ್ಲ ಮಂತ್ರಿಲೇ ಮೂಜಿ ಪಂಡ ಇಂಚಿನ ಮೂಜಿ ಪಂಡ ಬೇತದಲ ಇಡೀ ನಮ್ಮ ಪ್ರಪಂಚ ನಡಪುನ್ನೇ ತ್ರಿಮೂರ್ತಿಗಳಿದ್ದಾತ್ರ ಬ್ರಹ್ಮ ವಿಷ್ಣು ಮಹೇಶ್ವರದ ಇದ್ದಂತೆ ಪ್ರಪಂಚ ನಡಪರ ಸಾಧ್ಯನೇ ಇಜ್ಜಿ ಮೂಜಿ ಪಂಡ ತ್ರಿಮೂರ್ತಿಗೆ ಸಾಂಕೇತಿಕವಾದ ಮೂಜಿ ಬೇರೆ ತೋಜಾಯರೆ ಅಂದ ಮೂಜಿ ಕೊರಿ ಕುರ್ಲ ಮೂಜಿ ಕುರಿ ಕೊರ್ನಲ ಈ ಪುಣ್ಯಾತ್ಮకు ಆ ಲಂಚ ತಾಗು ಜತ್ತ ನನ್ನ ಒಂಜಿ ಜಾಸ್ತಿ ಮಲ್ತುಪ ಎಂಚಿನ ನಾಲ್ಕು ಕೊರ್ಪೆ ನಾಲ್ಕು ಕೊರ್ಪೆ ನಾಲ್ಕು ಕುರಿ ಕೊರ್ಪೆ ಅವರ ಪಾರ ಬಿಟ್ಲ ನಾಲ್ಕು ಬಿರೆಯನ್ನು ತೋಜಾವೆ ಮಂತ್ರಿಲೇ ಎಕಡೆ ಬೇಡ ಬಿಟ್ಟು ಅರ್ಥ ಆಗಿದೆ ನಾಲು ಇಂಚಿನಿಂದ ಅರ್ಥ ಪೂಜಿಸಿ ಇಂಚಿನವು ನಾಲು ಪಂಡ ನಾಲು ಪಂಡ ಬೇತದಲತ್ತು ಬ್ರಹ್ಮದೇವರದ್ದೇ ಪುಟ್ನವು ಚತುರ್ವೇದಗಳು ಋಗ್ವೇದ ಯಜುರ್ವೇದ ಸಾಮವೇದ ತರುಣವೇದ ఆయన ಕೇವಲ ಸಾಂಕೇತಿಕವಾದ ಪಂಡೇರೇ ಒಂಜಡ್ಡೊಂಜಿ ಒಂಜಡ್ಡೊಂಜಿ ವಿಶೇಷವಾದ ಈ ನಾಲು ಪಂಡ ಚತುರ್ವೇದಗಳು ಅಂದ ಭಾರಿ ಬುದ್ಧಿವಂತ ಭಾರಿ ಯೋಗ್ಯತಾವಂತರು ಮಹಾಮಲ್ಲ ಜ್ಞಾನಿಗಳು ಪೋರ್ತುಗಲೇ ಒಂದೇ ಪಾಪನು ನಲ್ಗುನು ಕುಳ್ಳ್ಯರ ಪೂಜೆ ಈ ಮಂತ್ರಿ ಪೋಯರ್ಲ ಪೂಜೆ ಅಯ್ಯೋ ದೇವರೇ ಅಂದ ಇಂಚ ತಿಕ್ಕದು ನಾಲ್ಕು ಕುರ್ನಲ್ಲ ಯಾವುದಾ ಇತ್ತ ಐದು ಬಿರಳು ತೋಜಾಯಿ ರಾಜಕೇಣಗೆ ಒಂದು ಇಂಚಿನ ಮಂತ್ರಲೇ ನಾಲುತ್ತನ ಐನಾಡತ್ತ ಮತ್ತೆ ಅರ್ಥ ಎಂಚಿನ ಕೇಣ್ಣಗ ಮಂತ್ರಿ ಪಂಪೆಗ ಬೇತದಾಲತ್ತಿ ಚತುರ್ವೇದ ಉಪ್ಪಡು ಬ್ರಹ್ಮಾಂಡದ ತ್ರಿಮೂರ್ತಿಗಳು ಏರೇ ಉಪ್ಪಡು ಅವೆಂಚಿನ ಪಂಚಭೂತ ಆ ಪಂಚಭೂತದಾದೇ ಪ್ರಪಂಚ ನಡ್ಕೊಂಡು ಪಂಚಭೂತದಂತೆ ಒಂಜಿಲ ಇತ್ತು ಪಂಚಭೂತನೇ ಸಾಂಕೇತಿಕವಾದ ಐದು ಬಿರಲು ತೋದಾಯರೆ ಪಂಚಭೂತನೇ ನಮಗೆ ಆದಿತತ್ವ ಪಂಚಭೂತ ಆ ಪಂಚಭೂತ ಜನ ಉಂಜಿಲ ಇಜ್ಜ ಐನೇ ಪಂಡೇರು ಬೇರೆ ಸಾಂಕೇತಿಕ ಅಂದ ಓಹೋ ಆ ಮಾಮ ರಾಜನ್ನೊಡೆಯಾನು ಬೈದೆನ ಮೂಲು ತಿಕ್ಕಿದು ಮುರ್ದೆನ ಎಂತವರ ಬಿರೈ ಪೋವಲೆ ಪಂಡಿತು ಪರಿತಾಪ ಪಡುತ್ತಕ್ಕೆ ಕೃಪೆ ಐನು ಕುರಿಕೊಲ್ಲ ಯಾವುದನ್ನ ದಾದ ಮಲ್ಪುಡಿ ಇತ್ತ ಕೋಪ ಬರ್ತದೆ ಇತ್ತ ಕೋಪ ಬರ್ತದೆ ಕೋಪ ಬರ್ತದೆ ಕುಂಡಿ ಕೈ ನಿಂಚ ಮತ್ತೆ ಕುಂಡಿ ಬತ್ತಿ ಮಂತ್ರಿಗೆ ಕುಂಡಿ ತೋಜಾಗ ನಾನು ಗುದ್ದುದು ಕೈ ಮಂತ್ರಿಲೆ ಒಂಜಿ ಬೋಣು ರಡ್ಡಾಣು ಮೂಜಾಣು ನಾಲಾಂಡು ಐನಾಣು ಇತ್ತ ಪೂಂಡಿ ಒತ್ತುನತ್ತ ಮಂತ್ರಿ ಪಂತಾರೆ ಇರೈಕ್ ತರೆ ಬೆಚ್ಚ ಮಲ್ಪೊಡ್ಚಿ ಐಕ್ ಒಂಜೊಂಜೆಕ್ಲು ಅರ್ಥ ಉಂಡು ಇಡೀ ಬ್ರಹ್ಮಾಂಡನೇ ತೆಗಿನಕ್ಲಿ ವಿದ್ಯಾವಂತರೇ ಒಂಜಿ ಬ್ರಹ್ಮಾಂಡನ ಪಣ್ಣಗ ಇಂಚ ತೋಜಾವರ ಪಂಡ ಸಾಂಕೇತಿಕವಾದ ಪುಂಡಿ ಒಂಜಿ ಪುಂಡಿ ಬ್ರಹ್ಮಾಂಡ ಪಂಡ ಒಂಜಿ ಪುಂಡಿ ಐನೇ ಆರು ಪಂಡೇರು ಆ ಮಾಮ ಇಂಚಿನ ಯೋಗ್ಯತಾವಂತನೇ ಆಂಟೂಜಿ ಪಂಡು ರಾಜಮಾತ ಅರ್ಥ ಮಾಡ್ತಾం ಆವಡ ಎನ್ನ ಮಗಳಾದಿಪ್ಪನಂಚಿನ ವಾಸಂತಿಗೆ ಸರಿಯಾಗಿ ನಡೆಯುತ್ತಿದೆ ಸರಿಯಾಗಿ ಪುರಿಯ ತಿಕ್ಕುದು ಮಹಾಮಲ್ಲ ವಿದ್ವಾಂಸರ ತಿಕ್ಕುದು ಆವಡು ಎನ್ನ ಒಪ್ಪಿಗೆ ಉಂಡು ಬಂಡು ಒಪ್ಪಿಗೆ ಕೊರಿಯರಿಗೆ ಪಾಪ ವಾಸಂತಿಗೊಂದು ಗೊತ್ತು ಮತ್ತು ಆ ಪರದದ ಉಲಾಯಿಡು ತಗೊಂಡುಳ್ಳರು ಮಾತ್ರ ರಾಜರೇ ಘೋಷಣೆ ಮಾಡ್ತರಿಗೆ ಎನ್ನ ಮಗಳಿಗೆ ಸರಿಯಾದ ಅನುರೂಪವಾಯಿನ ಪೂಜೆ ಚಿಕ್ಕದೇನೆ ಮಜ್ಞಾಪನೆಗೆ ವಾರೀತಿದ ತೊಂದರೆಲ್ಲ ಅನ್ಕೊಂಡಾಗ ಮೋಷಣೆ ಮಲ್ಪನಗ ಭಾರಿ ವೈಭವದ ವಾಸಂತಿಗಳ ಈ ಕುರುಬಗಲ ಮದ್ನಾಡ್ ಅವು ಇಂಚಪ್ಪುವ ಮದ್ನೆ ಮದ್ಮದ ಸಂಭ್ರಮ ಮಾತ ಕರೀಂಡು ರಾತ್ರದ ಹೊರತುಡು ಏಕೆ ಪಾಡೊಂದು ಮೇಘ ಶೃಂಗಾರ ಮಾತು ತುತ್ತೈತ ಮಾತ ಮಾತುದು ಆ ಕೋಣೆಗೆ ನೂಕೇರಿ ಆ ಕೋಣೆಗೆ ನೂಕೇರಿಗೆ ಎರಪಿದ ಹಿಡಿದು ನೂಕೇರಿ ಬೂರಿ ತೂಪೆಗೆ ಅಯ್ಯೋ ಕಣ್ಣು ಕುಕ್ಕರಿಸಿ ಮಿಂಚನಾಯಿ ತಿಂತಿದ್ದು ಭಾರಿ ಆಶ್ಚರ್ಯಾಪಣಿಗೆ ದೇವೆ ಇಡಮುಟ್ಟಯ್ಯ ನೆಂಜಿನ ತೂತು ಪಂಡಿತೆ ಎಂತ ಈ ರಾತ್ರಣಿಯಾನ ಕಡೆವಣಿ ವರ ಮಂಚನು ಮುಟ್ಟೆಗೆ ವರ ಮಂಚದ ಕಾರಿನ ಮುಟ್ಟೆಗೆ ಈ ರಾತ್ರಿನಿಯ ನೆಂಚ ಕಳೆ ಒಡೆ ಬಂಡದಿ ಆ ಮಂಚದ ಅಡಿಕೆ ನೇ ಮಂಚದ ಅಡಿಕೆ ಹೋದ ಕತ್ತಲಡಿ ಪುಳಿಗೆ ಮಂಚದ ಅಡಿಕೆ ಆಗಬೇಕು ಒಳ್ಳೆ ಜಾಗೆಜ್ಜಿ ಮಂಚದ ಅಡಿಕೆ ನೂರೆಗೆ ದೇವರೇ ಬದುಕೆ ತಮ್ಮಯ್ಯ ಬದುಕಿಯಾನೇ ಒಂತ ಕೊತ್ತು ಕರಿನಗ ವಾಸಂತಿ ಮದ್ಮಾಲು ಪುಣ್ಣಾದ ಉಳೈ ಬರ್ಪಳಿಗೆ ಓಲು ನಾಡ್ಲ ಮದ್ಮಾಯ ತೋಜುಜಿ ಮಾತ ಶೃಂಗಾರ ಆತನು ಮಂಚ ಮಾತು ಪೊರ್ಲುಡೆ ಐತ ಮಲ್ತೇರಿ ಆ ಮಂಚೋಡು ಮಧು ಮಂಚೋಡು ಮದ್ಮಾಯದಾಂತಿನ ಮಧು ಮಂಚ ತೂಜಲು ವಾಸಂತಿ ತೂಯಾಳ ಈ ತೋಜುಜಿ ತೋಜುಜಿ ನಾಡಿಯಲ್ಲ ಅವನು ಮುಂದೆ ನಾಳೆ ಓಳ್ಳ ಪಿದೈ ಪೋಯರೈಚಿ ಮೆಲ್ಲ ಅಡಿಕಿಂಚ ಬಗ್ಗುತ್ತು ತೂನಗ ಆ ಮಂಚದ ತಿರ್ತಿ ಎಂಚಿನ ಮುದುರ್ದು ಜೆತ್ತಿನ ಲೆಕ್ಕ ತೋಜು ಬೀಳ್ತಾನೆ ಕೈಟ್ ಬತ್ತ ಕೈಟ್ ಬತ್ತ ಜೊತೆಗೆ ಆಹಾ ಆ ಜೆಪ್ಪುನ ಕೋಣಿಡಿ ಎಂಚಿನ ಮಾತ ಉಂಡು ಪೀಡಿತ ಚಿತ್ರನು ತೂಯಗೆ ಪೀಡಿತ ಚಿತ್ರನು ತೂಯಗೆ ಅಮಮ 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 ಆ ಪೀಡಿತ ಚಿತ್ರ ಅಂತ ನಮಗೆ ಪೋಡಿಗಾಣಿಗೆ ಓ ದೇವರೇ ಆ ಕಾಡು ರೀತಿ ಇಡಗಳ ಇದನ್ನ ಪೀಡಿತ ಚಿತ್ರನು ತೂದು ಪೋಡಿಗೆ ಆ ಬುಕ್ಕಂಜಿ ಮಂಚೋಡು ಬುಕ್ಕಂಜಿ ಕಂಬಡು ಕರಡಿದ ಚಿತ್ರವೊಂದಿಗೆ ಅನ್ನ ತೂದುಕೊಡು ಚಿತ್ರ ಮಾತ್ರ ಕಾಡು ಮೃಗಕ್ಕಳ ಚಿತ್ರ ಮಾತ್ರ ಬಿಡ್ಪಾದರೆ ಐನು ತೂದು ನಿಜವಾದ ನಮ್ಮ ಕಾಡು ಮೃಗ ಪಂಡಿತಿ ಪೋಡಿದೆ ಕುಂಬರ್ದು ಪೋಡಿದೆ ಕುಂಬರ್ದು ಕೋಡಿದ ಕುಂಬರ್ದು ಕೈಕಾರು ನಡ್ಗೊಂದು ವಾಸಂತಿ ತೂಪಾಲಿಗೆ ಓಹೋ ಮೋಸ ವಂಚನೆ ಮೋಸ ವಂಚನೆ ಆಪದೊಂಜಿ ಕಂಬುಡು ತೂಯಗೆ ಇತ್ತೆಂದನ ಮೋನೆ ಅರ್ಲಿಗೆ ಎಕಡೆ ಪೋಡಿಗೆ ಇತ್ತ ಭಾರಿ ಸಂತೋಷ. ಆ ಕಂಬಡೊಂಜಿ ಕುರಿ ಕುರಿತ ಚಿತ್ರನು ತೂಯಗೆ ಆ ಕಂಬಡು ಕುರಿತ ಚಿತ್ರನು ತೂದು ಓ ಹೋ ಹೋ ಈ ತಪ್ಪಾದ ಪೋಯ ಅಂದ್ರೆ ಎನ್ನದಿತ್ತೆ ಈ ಅಲ್ಪಡ್ದು ಬರ್ತದೆ ಈ ಗಿಡ ಬೈದಾನ ಕುರಿಯನ್ನ ಕುರಿಯಿಂದ ಪಡೆದ ಪೋದು ಆ ಚಿತ್ರ ಆರಾಮ ಇತ್ತೆ ವಾಸಂತಿಗೆ ಗೊತ್ತ ಮೋಸ ದಗೆ ವಂಚನೆ ದಾಲ ತೆರಿಯಂದಿ ಕುರುಬನ ಮದ್ದೆಯಾದು ಬೈದನೆ ಕಂತಿ ಸೂರ್ಯ ಎಲ್ಲೆ ಮೂಡಾಯಿಡಿ ಮೂಡ್ನಾಗ ಯಾನಂತ ಯನಮೋನನೆ ತೋಜ ದೇವರೇ ದೇವರೇ ಇಂಚಿನ ಅಪಮಾನ ಎಂಚಿನ ಅಪಮಾನ ದಾದ ಮಲ್ಪುನಿ ಏರೆಡೆ ಪಂಪುನಿ ಇತ್ತಾಲೆಗೆ ನೆನಪಾಡು ಅಂಬಾ ಜಗದಂಬಿಕ ಊರ ಪಿದಾಯಿಡಿತ್ತಂಚಿನ ಕಾಳಿಕಾದೇವಿನ ಗುಡಿ ಆ ಗುಡಿತ್ತಾಡೆ ತಾನು ಕೋಣು ಪಂಡು ಮಧ್ಯರಾತ್ರಿ ಏರಗ್ಲ ಗೊತ್ತಿದ್ದಾಂದೆ ಏರಗ್ಲ ಸುಳಿಯುದ್ದಾಂದೆ ನಾನು ಹೋಯ್ತೊಂದು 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 ಬೆಟ್ಟಡೆ ಪತೊಂದು ವಾಸಂತಿಲೆ ತೊಂದು ಕೋಪಲಿಗೆ ಕಾಳಿಕಾ ಗುಡಿ ಹೋಲಿಂಚ ನೂಕೆಲೆಗೆ ಆ ಕಾಳಿಕೆಯ ಅಪ್ಪನ ಎದುರು ನೂಕೆಲೆಗೆ ಇಂಚಿನ ಕೂಪೆಗೆ ಕಾಳಿಕಾದೇವಿನ ವಿಗ್ರಹದ ಎದುರು ನಿಂತು ಮಲ್ಲ ಕತ್ತಿ ಶಿವಾಯ ಮಲ್ಲ ಕತ್ತಿ ಖಡ್ಗ ಅವಳು ಗೀತರಿಗೆ ಆ ಖಡ್ಗ ವಾ ಕೊರ್ತು ತೀರ್ತು ಬೋರನ್ನು ಗೊತ್ತುಜ್ಜಿ ಅಂಚ ಉಂಡಾಯ್ತು ಅವಸ್ಥೆ ತೂಲೈನೇ ನಿನ್ನ ಕಣ್ಣು ಮಾತ್ರ ಐಟೇ ಕೊಡು ಒಲಲ್ಲ ಐದು ಕಣ್ಣು ದೆತ್ತಿನಾಡ ಆ ಖಡ್ಗ ನಿನ್ನ ತರಕೇ ಆಯ್ತು ಅಡಿಟ್ಟೇ ಉಳ್ಳಾಯಿ ಬೇಗ ಪೋಡಿಗೆ ಕುಂದ ಕುಂದ ಅಂಚಾಡು ಕಣ್ಣು ಐಟೇ ಪಡಿ ನಾಲಾಯಿರಿ ಕಾಳಿಕಾ ನಮ ಕಾಳಿಕಾ ನಮ ಕಾಳಿಕಾ ನಮ ಕಾಳಿಕಾ ನಮ ಕಾಳಿಕಾ ನಮ ಕಾಳಿಕಾ ನಮ ಕಾಳಿಕಾ ಆ ಕಾಳಿಕಾ ದೇವಿನ ಸ್ತುತಿ ನಾಲಾಯಿಡಿ ಒಂದೆರಡು ನಿಮಿಷಲ ಉಂಟೆರವಲ್ಲಿ ನಾಲಾಯಿಡು ಐನೇ ಬಲ್ಲ ಕಾಳಿಕಾ ನಮ ಕಾಳಿಕಾ ನಮ ಮಾತ್ರ ಗಂಧದ ಕುರಡಿನೆ ಬೆತ್ತದು ಈ ಗಂಧನು ತೇವೊಂದು ಪೊಡು ಗಂಧ ಅರೆತೊಂದೇ ಪೊಡು ಉಂತಾರ ಬಲ್ಲಿ ಉಂತಾಣ ವಿದ್ಯುತ್ತಿನ ಕಡಗ ತಿನ್ನ ತಲೆಕ್ಕೆ ಬೋಡು ಇಂಚಿನ ಬೇಗ ಪೋಡಿದು ಭಕ್ತಿಡು ಭಯಲ ಉಪ್ಪೋಡು ಭಯ ಭಕ್ತಿ ಅಂಚಿನೇ ಆ ಗಂಧನ್ನು ಅರೆ ತಂದೆ ಇತ್ತೆಗೆ ಅರೆ ತಂದೆ ಇತ್ತೆ ಗೊತ್ತುಜಿ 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 ಐನೇ ಒಂದಿತ್ತೆ ನಾಲಾಯಿಡಿ ಕಾಳಿಕಾಂಬ ಕಾಳಿಕಾಂಬ ಕಾಳಿಕಾ ಮಾತೆ ಬಣ್ಣುಣ ಸ್ತುತಿ ಕೈಟೈನ ತೊಂದೆ ಇತ್ತೆ ಕಣ್ಣು ಅಡಗೆ ಇತ್ತು ತ್ರಿಕರಣ ಪೂರಕವಾದ ಅಪ್ಪೆ ಕಾಳಿಕ ದೇವಿ ಒಪ್ಪಡೆ ಕಾಪುಲಯನದ ವಾಸಂತಿಗಿತ್ತೆ ಅಪ್ಪೆನ ಸ್ತುತಿ ಮಲ್ಪಲಜ ತಾಯೇ ಮಾಯೆ ಜಗದಂಬ ಕಾಳಿಕಾಂಬ ತಾಯೇ ಮಾಯೆ ಜಗದಂಬ ಕಾಳಿಕಾಂಬ ಪಾಹಿ ಪಂಕಜ ಅಂಬಾ ದೇಹಿ ತವ ಪದ ಪಂಕಜ ಕರುಣ ದೇಹಿ ತವ ಪದ ಪಂಕಜ ಕರುಣ ರಾಹಿ ಸುದಾರಸ ಜ್ಞಾನವಿಪುರೇ ತಾಯೇ ಮಾಯೆ ಜಗದಂಬ ಶ್ರೀ ಕಾಳಿಕಾಂಬ ತಾಯಿ ಪಂಕಜ ಅಂಬಾ ಕಡು ಚಡಮೂಡ ಮತಿಗೆ ನಾಸೇನುತ್ತಿದೆ ಕಡು ಜಡಮೂಡ ಮತಿಗೆ ನಾಸೇನುತ್ತಿದೆ ಬಿಡದತೆ ತೋಷದಲ್ಲಿ ಹಿಡಿಯದಲ್ಲ ಪರ ಕಂಗಳ ನೀಕೀಶೆ ಹಿಡಿಯದಲ್ಲ ಪರ ಕಂಗಳ ನೀಕೀಶೆ ಕಡೆ ಹಾಯಿಸೆನ್ನ ಒಡತಿ ಕಾಳೆ ಕಾಮ ಕಡೆ ಹಾಯಿಸೆನ್ನ ಒಡತಿ ಕಾಳೆ ಕಾಮ ತಾಯೇ ಮಾಯೆ ಜಗದಂಬ ಶ್ರೀ ಕಾಳಿಕಾಂಬ ಪಾಹಿ ಪಂಕ ಅಂಬಾ ದೇವಿನ ಸ್ತುತಿ ಆ ಭಾಗವು ತೂಪೊಲಿಗೆ ఆయన ಕೈಟ್ಟಿ ನೆತ್ತೆರು ಕುಡಾತನ ಗಂಧನು ಆ ಗಂಧ ಗಂಧದ ಕುರಡು ಅರೆತುದು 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 ಗಂಧ ಪೂರ ಪೋಂಡು ಕೈ ನೆತ್ತಿರ್ತದಾರ ಪರಿಪುವ ಗೋಚರದಾಂತೆ ಕಾಳಿಕಾಂಬ ಕಾಳಿಕಾ ಜೈ ಕಾಳಿಕಾ ಜೈ ಕಾಳಿಕಾ ಜೈ ಕಾಳಿಕಾ ಜೈ. ಆ ಗುಣನೇಚ್ ನೆತ್ತರು ಧಾರಾಕಾರವಾದ ಫಲಿತದು ಅದೇವಿನ ಉಡಿತ್ತ ಎದುರು ಕೆಂಪು ಕೆಂಪಾದ ಪೋತಲಿಗೆ ವಾಸಂತಿ ಅಂತೀವಳು ಅಮ್ಮ ಜಗಜ್ಜನನೇ ಗರ್ಜನೆ ಗೋಟುನ ಸಿಂಹದ ಮೇಲೆಡೆ ಗಿರಿಜಮ್ಮ ಇರು ಉಳ್ಳುಗು ಬೊಲ್ಲುಗೋ. ಗರ್ಜನೆ ಗೋಟುನ ಸಿಂಹದ ಮೇಲೆಡೆ ಗಿರಿಜಮ್ಮ ಇರು ಉಳ್ಳುಗು ಬೊಲ್ಲುಗು. ಸಜ್ಜನರಾಯಿನ ಭಕ್ತರಿಷ್ಟಾರ್ತನು, ಸಜ್ಜನರಾಯಿನ ಭಕ್ತರಿಷ್ಟಾರ್ತನು, ಸಜ್ಜಿಡೆ ಸಲಬುಲೆ ಗಿರಿಜಮ್ಮ ಮುಗಿತೆ ಕೈ ಮಹಾ ದುರ್ಗಮ್ಮ. ಓ ಗಿರಿಜಮ್ಮ ಮುಗಿಪೆ ಕೈ ಮಹಾ ದುರ್ಗಮ್ಮ. ಉರ್ಮಿಲೆ ನಿನ್ನ ನೆಲೆ ಎತ್ತರ ಗಿರಿದೆ ಧರ್ಮದೇವತೆ ಈತಲ ಉರುಗೋ. ಉರ್ಮಿಲೆ ನಿನ್ನ ನೆಲೆ ಎತ್ತರ ಗಿರಿದೆ ಧರ್ಮದೇವತೆ ಈತಲ ಉರುಗೋ. ನಿರ್ಮಲವಾಯಿನ ಬದುಕಿಗೆ ಒಲಿದು ನಿರ್ಮಲವಾಯಿನ ಬದುಕಿಗೆ ಒಲಿದೆ ಪೊರ್ಲೆಮ್ಮಾವರ ನಟ್ಟೆ ಕೈ ಮುಗಿದೆ ಮುಗಿತೆ ಕೈ ಮಹಾ ದುರ್ಗಮ್ಮ. ನಿಷ್ಕಲ್ಮಶವಾಯಿನ ರೀತಿಯ ಪ್ರಾರ್ಥನೆ ಮಾಡ್ತನಗ ಅಪ್ಪ ಕಾಳಿಕಾ ಮಾತೆ ಅನುಗ್ರಹ ಮಲ್ತರಿಗೆ ಪ್ರತ್ಯಕ್ಷಾಯರಿಗೆ. ಲಕ್ಕ ಮಗ ಲಕ್ಕ ನನದಾಯ ಈ ಸ್ಥಿತಿ. ಲಕ್ಕ ಮಗ ಲಕ್ಕ ಪಂಡಿತಿ ಅತ್ತೆ ಲಕ್ಕಾವಳಿಗೆ ಅನುಗ್ರಹ ಮಲ್ತಲಿಗೆ ತನ್ನ ಕೈಟಿತ್ತಿನಂಚಿನ ತ್ರಿಶೂಲುಡು ಪ್ರಣವಮಂತ್ರನು ಬೊಕ್ಕ ಬೀಜಾಕ್ಷರ ಮಂತ್ರನು ಕುರುಬೆ ಆದಿತ್ಯನಂಚಿನ ಈ ಎಲ್ಲ ಭಕ್ತಗಳು ಭಕ್ತನ ನಾಲಾಯಿಡು ಬರೆಯತ್ತೆ ಓಂಕಾರ ಮಂತ್ರನ ಪ್ರಣವ ಮಂತ್ರುಡು ಒಲಿದು ಭಕ್ತಲು ದೇವಿ ಜತ್ತು ಭಕ್ತಲು ದೇವಿ ಒಲಿದು ಭಕ್ತಲು ದೇವಿ ಜತಿ ಭಕ್ತಲು ದೇವಿ. ಆ ಈ ಮಹಾಮಲ್ಲ ಭಕ್ತಗೆ ಮೂಕಂ ಕರೋತಿ ವಾಚಾಲಂ ಪಂಗುಂ ಲಂಘಯತೆ ಗಿರಿಂ. ಅಯ್ಯಾತವಾದಿ ನಿರರ್ಗಳವಾದಿ ಅಪ್ಪೆ ದೇವಿನಿ ರಾಜರಾಜೇಶ್ವರಿನಿ ಸುಗಿ ತಂದೆಗೆ ಅಮ್ಮ ಜಗದಂಬಿಕಾ ಸರ್ವಮಂತ್ರಾಧಾರೆ ಸರ್ವಯಂತ್ರಾಧಾರೆ ಸರ್ವಮಂತ್ರಾಧಾರೆ ಸರ್ವಮಂತ್ರಾಧಾರೆ ಸರ್ವೇ ಸರ್ವಾತ್ಮಕೆ ಸದಾಶಿವೆ ಭವಾನಿ. ಗರ್ವಿತಾಸುರಮಥನೆ ಗಂಧರ್ವನು ತಕತನೆ ಗರ್ವಿತಾಸುರಮಥನೆ ಗಂಧರ್ವನು ತಕತನೆ ಪರ್ವತಾತ್ಮಜೆ ಜಗದ್ಭರಿತೆ ಶಾಂತಾಂಬಿಕೆ ರಾಜರಾಜೇಶ್ವರಿ. ಅಪ್ಪೆ ಅಪ್ಪಣೆ ಕೊರ್ತರಿಗೆ ಹಿಡಿದು ನಿತ್ತು ಎನ್ನ ದಾಸೆ ಆಯನ ಕಾರಣ ಬೆನೆ ಕಾಳಿದಾಸೆ ಲೋಕಮಾತ ಕಾಳಿದಾಸೆ ಎಂದು ಲೆಕ್ಕಳು. ಭೋಜರಾಜನ ಆಶ್ರಯ ಆಶ್ರಯವು ನವರತ್ನದ ಒರಿಯಾದ ವಿಕ್ರಮಾರ್ವಶೀಯ ರಘುವಂಶ ಮಾಲವಿಕಾಗ್ನಿಮಿತ್ರ ಕೃತಿಕ್. ಮಾಲವಿಕಾಗ್ನಿಮಿತ್ರ ಭಾರಿ ಅಡ್ಡ ಉಂಟು. ಕನ್ನಡ ಉಂಡ ನಾಟಕ. ಮಾಲವಿಕಾಗ್ನಿಮಿತ್ರ, ರಘುವಂಶ, ವಿಕ್ರಮೋರ್ವಶೀಯ, ಋತುಸಂಹಾರ ಇತ್ಯಾದಿ ಇತ್ಯಾದಿ ಮಹಾಮಲ್ಲ ಕಾವ್ಯವನ್ನು ಬರೆದು ದಾಲದಾಂತಿನಾಯಿ ಮಹಾಮಲ್ಲ ಕವಿಯಾದ ಕವಿರತ್ನ ಕಾಳಿದಾಸೇ ಪಂಪಿನ ಜನಗಳ್ತೇನೆ ಪಡೆವೊಂಡಿಗೆ ದೈವಾನುಗ್ರಹ ದಾತರ ಅಂಚಾದ ನಮ್ಮ ಪ್ರಾರಂಭದ ಪೀಠಿಕೆಗೆ ಕೇಳಲಿಕ್ಕೆ ಮೂಕಂ ಕರೋತಿ ವಾಚಾಲಂ ಪಂಗುಂ ಲಂಘಯತೆ ಗಿರಿಂ ಕೊರತೆ ಕರ್ತು ಬೇತೆ ಉಪ್ಪಿನಂಗೆ ಬುಡು ಬುಡು ಚಿಂತೆಲೆನ. ಕೊರತೆ ಕರ್ತು ಬೇತೆ ಉಪ್ಪಿನಂಗೆ ಬುಡು ಬುಡು ಚಿಂತೆಲೆನ. ಆನೆಗೈಲು ಮಣುತ ಆಹಾರನು ತಾನಿದೆ ತುಂಬು ಬರುವೆ. ದಿನರೊಡೆಯ ಶ್ರೀನಿವಾಸ ದಯಾನಿಧಿ, ದಿನರೊಡೆಯ ಶ್ರೀನಿವಾಸ ದಯಾನಿಧಿ, ಮನವಂತೆಲದು ಜನನ ಕಾಪುಲೆ. ಕೊರತೆ ಕರ್ತು ಬೇತೆ ನಂಗೆ ಬುಡು ಬುಡು ಚಿಂತೆಲೆನೆ. ಪಂಪಿನಂಚಿನ ತತ್ವಾರ್ಥ ಪ್ರತಿಪಾದವಾಯುಂಚಿನ ಕವಿರತ್ನ ಕಾಳಿದಾಸಾಯ ಪಂಪಿನಂಚಿನ ಈ ಪುಣ್ಯ ಪದವಾದ ಕಥಾಭಾಗ ಅಪ್ಪ ರಾಜರಾಜೇಶ್ವರನ ನುಡಿನುಡು ಕೀರ್ತನದ ರೂಪದ ಕೀರ್ತನಗಳು ಅರ್ಪಣೆಯಾದವು. ಇಡಮಟ್ಟ ಶ್ರದ್ಧಾ ಭಕ್ತಿದ್ದಾತ್ರ ಕೇನ್ನಂಚಿನ ಮಾತ ಭಕ್ತರೆಗಳ ವಾರೀತಿರಿ ಬಾಲದಾಂತನಂಚಿನ ಕುರುಬೆಯ ಕವಿರತ್ನ ಕಾಳಿದಾಸೆಯಾಯನ ಅಂಚಿನ ಮಾತರಗಳ ಬುದ್ಧಿ ಚಿತ್ತಶುದ್ಧಿ ಇದನ್ನು ಕೊರದು ಅನುಗ್ರಹ ಮಲ್ಪಡು ಪಣದಿಯನ್ನ ರಡ್ಡಿ ಭಾಗಗಳ ಎಂಕು ಸಹಾಯಗಾತ್ರ ಅಂಚಿನ ಎನ್ನ ಆದರಣೀಯ ಹಿನ್ನೆಲೆ ಕಲಾವಿದರು ಅಕ್ಲೆಗಳ ಸೋಲ್ಮೆನ್ ಸಂಧಾನ ಎಂಕೊಂಚ ಅವಕಾಶ ಕೊಡಂಚಿನ ನಿಖಲಿಗಳ ಈ ಸಂಘಟನೆಗಳ ತುಳುಕೂಟಗಳ ದೇವಸ್ಥಾನದ ಮಾತ ಕಾರ್ಯವಾರಿಗಳು ಎನ್ನ ಸುಲಮೆನ ಸಂತೊಂದು ಈ ಕಥಾಭಾಗವು ಮಂಗಳ ಪಣಿರ ಗಾತ್ರ ನಿಖಲ. ಫಲಕ ವಿವೇಕಾನಂದ ಸನಿಲ್ರ ಫಲಕಾಣಿಕೆ ಹರಿದಾಸರೇ ಕೊರದು ಗೌರವ ಸ್ವರ್ಪಣೆ ಕೇಳೋದಿಲ್ಲ. ಮಂಗಲಂ ಸದ್ಗುರು ಶ್ರೀ ರಾಘವೇಂದ್ರಗೆ, ಮಂಗಲಂ ಶ್ರೀ ಗುರುವರ್ಯರಿಗೆ, ಮಂಗಲಂ ಸದ್ಗುರು ಶ್ರೀ ರಾಘವೇಂದ್ರಗೆ. ತುಂಗಾ ತೀರಡು ಮೆರಪಿನ ಗುರುಕುಲ, ತುಂಗಾ ತೀರಡು ಮೆರಪಿನ ಗುರುಕುಲಗೆ ಕಂಡಿದು ಬೆಣ್ಣನೆ ಮೆದ್ದಿನಾಗು ಗೋಪಿದ ಕೃಷ್ಣಗೆ. ಕಂಡಿದು ಬೆಣ್ಣೆನ ಮೆದ್ದಿನ ಉಡುಪಿಯ ಕೃಷ್ಣಗೆ. ಮಂಗಲಂ ಜಯ ಮಂಗಲಂ ಅಪ್ಪ ರಾಜರಾಜೇಶ್ವರಿಗೆ ಒಪ್ಪಡೆ ವಂದನೆ, ಅಪ್ಪ ರಾಜರಾಜೇಶ್ವರಿಗೆ ಒಪ್ಪಡೆ ವಂದನೆ. ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ. ಸೀತಾಕಾಂತಪದಾಶ್ರಯಂ ಭಯಹರಂ ವೃಂದಾವನಾಂತರ್ಗತಂ ಸರ್ವಾರಿಷ್ಟನಿವಾರಕಂ ಶುಭಕರಂ ತತ್ವಾಪಿ ಚಂದ್ರೋದಯಂ ಕಾಶಯಾಂಬರಧಾರಣಂ ಗುರುವರಂ ಸದ್ಭಕ್ತಜೀವಾಮೃತಂ. ತುಂಗಾತೀರವಿರಾಜಿತಂ ಗುಣಯುತಂ ಶ್ರೀರಾಘವೇಂದ್ರಂ ಭಜೇ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮರತಾಯ ಚ ಭಜತಾ ಕಲ್ಪವೃಕ್ಷಾಯ ನಿಮಿತಿ ಕಾಮಧೇನವೇ. ಶ್ರೀ ಗುರುಭ್ಯೋ